ಷಣ್ಮುಖ ಸೋದರನೇ ಗಜವದನನೇ ಬಾರೋ, ಷಣ್ಮುಖ ಸೋದರನೇ ಗಜವದನನೇ ಬಾರೋ, ಸಿದ್ಧಿವಿನಾಯಕ ಸ್ವಾಮಿಯೇ ಬಾ, ಸಿದ್ಧಿವಿನಾಯಕ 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 ಸ್ವಾಮಿಯೇ ಬಾ. ತಾನಿದ್ದುಡು ನೆಲೆಯುಳ್ಳ ದೈವದೇವರನ್ನ ಭಕ್ತಿದ ಉಡಳ್ಳು ನಡವಳಿಕೆ ಮತ್ತದು ತುಂಬುದ ಎಗೆಗಳು ಪಂಚತೆ ಮೊದಲ ಅತಿಥಿ ದೇವೋಭವ ಪಂಡಿಲೆಕ್ಕ ಭಕ್ತಿ ಬೀನೇರನ್ನ ಶಬ್ದ ಪುರ್ಪಡು ಎದುಕೊಂಡರೆ ಒಳ್ಳೆಯದು. ಪಿಲಾರು ಯುವಕ ಮಂಡಳ ಅದತ್ತ ಗುರ್ಕಾರ ರಜನಿಕಾಂತ್ ಪಂಡಿತ್. ಸುಸಂದರ್ಭದಲ್ಲಿ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂತ ಶ್ರೀ ವಿದ್ಯಾಧರ್ ಶೆಟ್ಟಿ, ನಿರ್ದೇಶಕರು ಹೊಸಗುರಾಲ್, ಇವರಿಗೆ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಕೋರುತ್ತೇನೆ. ಇವರಿಗೆ ಪಿಲಾರು ಯುವಕ ಮಂಡಲ ಇದರ ಪ್ರಧಾನ ಕಾರ್ಯದರ್ಶಿಯಾದ ಜಿತೇಶ್ ಕಟ್ಟಿ ಇವರು ಶಾಲು ಹೊದಿಸಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಶ್ರೀ ರಾಜೇಂದ್ರ ಕುಮಾರ್, ಮಾಜಿ ಸೈನಿಕ ಹಾಗೂ ನಿವೃತ್ತ ಡಿವೈಎಸ್ಪಿ ಇವರನ್ನು ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಇವರಿಗೆ ಯಶವಂತ್ ಶೆಟ್ಟಿ ಇವರು ಶಾಲು ಹೊದಿಸಿ ಪವಿತ್ರ ಕುಮಾರ್ ಗಟ್ಟಿ, ಅಧ್ಯಕ್ಷರು ಪೊಲದವರಯ್ಯನೆ ಗಟ್ಟಿ ಅವರ ಸೇವಾ ಸಂಘ ರಿಜಿಸ್ಟರ್ಡ್, ಇವರಿಗೂ ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ನಮ್ಮ ಸಮಾರಂಭಕ್ಕೆ ಇನ್ನೊಬ್ಬರು ಮುಖ್ಯ ಅತಿಥಿಯಾಗಿ ಬಂದರೆ ಶೆಟ್ಟಿ, ಪಿಲಾರು ಮೇಗಿನ ಮನೆ, ಕಾರ್ಗಿಲ್ ಯೋಧ, ಇವರನ್ನು ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಶ್ರೀ ರಘುರಾಮ್ ಶೆಟ್ಟಿ ದೇಲಂದ ಬೆಟ್ಟು, ಯುವ ಉದ್ಯಮಿ, ಇವರಿಗೂ ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಭಾರತಿ ಪಿಲಾರ್ ಎಂಎಸ್ಸಿ, ಎಂಜಿ, ಎಂಪಿ, HIL, PhD ಸಹಾಯಕ ಪ್ರಾಧ್ಯಾಪಕರು, ಕಂಪ್ಯೂಟರ್ ಸೈನ್ಸ್ ವಿಭಾಗ, ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಮಂಗಳೂರು, ಇವರಿಗೂ ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಸಮಾರಂಭದ ಮುಖ್ಯ ಅತಿಥಿ ಡಾಕ್ಟರ್ ಭಾರತಿ ಪಿಲಾರ್ ಇವರಿಗೆ ಶೋಭಾ ಭಟ್ಟಿ ಇವರು ಲಕ್ಷ್ಮಿ ಕಟೀಲ್, ಮುಖ್ಯ ಶಿಕ್ಷಕರು, ಸರ್ಕಾರಿ ಪ್ರೌಢಶಾಲೆ ಪೆರ್ಮಡೂರು ಬಬ್ಬುಕಟ್ಟೆ, ಇವರನ್ನು ಕೂಡ ಪಿಲಾರ್ ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಸಪ್ತದಹ ಶತ್ರು ಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ. ಸರ್ವರಿಗೂ ಶುಭವನ್ನೇ, ಸರ್ವರಿಗೂ ಮಂಗಳವನ್ನೇ, ಸರ್ವರಿಗೂ ಆರೋಗ್ಯ ಭಾಗ್ಯ ಧನ ಸಂಪತ್ತನ್ನು ಕರುಣಿಸುವಂತಹ ಪರಮ ಜ್ಯೋತಿಯ ಪ್ರತೀಕ ದೀಪ. ಇಂತಹ ದೀಪವನ್ನು ಬೆಳಗಿಸುವ ಮೂಲಕ 44ನೇ ವರ್ಷದ ವಾರ್ಷಿಕ ಉತ್ಸವದ ಅಂಗವಾಗಿ ನಡೆಯುವಂತಹ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನ ನೀಡ್ತಾ ಇದ್ದಾರೆ ಅತಿಥಿ ಅಭ್ಯಾಗತರು. ಇದು ಒಳ್ಳೆ ಕಾರ್ಯಕ್ರಮ ಹಾಗೂ ವಂದನೀಯ. ಇಲ್ಲಿ ಇವರ ಕೆಲವು ಕಾರ್ಯಕ್ರಮಗಳನ್ನು ನೋಡಿದಾಗ ಕೆಲವೊಂದು ಮನರಂಜಿತವಾಗಿತ್ತು,
ಕೆಲವೊಂದು ಮನೋಜ್ಞವಾಗಿತ್ತು. ಇಲ್ಲಿ ಇನ್ನೊಂದು ಕೊರತೆ ಎದ್ದು ಏನು ಕಾಣ್ತಾ ಇದೆ ಅಂತ ಹೇಳಿದರೆ, ಬರೇ ಮಾಜಿ ಸೈನಿಕರು ಅಂತ ಹೇಳ್ತಾರೆ. ಸೈನಿಕರು ಈಗ ಕೆಲವು ರಜೆಯಲ್ಲಿ ಬಂದವರಿದ್ದಾರೆ, ಅವರನ್ನು ಯಾಕೆ ನೀವು ಕರೆಯುವುದಿಲ್ಲ? ಒಂದು ನಮಗೆ ಅದು ಗೊತ್ತಿಲ್ಲ ಇಲ್ಲಿ ಎಷ್ಟು ಜನ ಇದ್ದಾರೆ ಅಂತೇಳಿ. ಬಟ್ ಆ ಒಂದು ಕರ್ತವ್ಯ ನಡೆದಿದ್ದರೆ ಒಳ್ಳೆಯದಿತ್ತು ಅಂತ ಹೇಳಿ ನನ್ನ ಅಭಿಪ್ರಾಯ. ಇಲ್ಲಿ ಇನ್ನೊಂದು ಸಂಗತಿ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತೇನೆ. ಇಲ್ಲಿ ನಡೆದಿರುವ ಎಲ್ಲ ತಾಯಂದಿರ ಹತ್ರ ನನ್ನ ಒಂದು ಕಳಕಳಿಯ ವಿನಂತಿ, ನಿಮ್ಮ ಮಕ್ಕಳನ್ನು ವಿದ್ಯಾಭ್ಯಾಸ ಕೊಡಿಸಿ, ಒಳ್ಳೆಯ ವಿದ್ಯಾಭ್ಯಾಸ ಕೊಡಿಸಿ. ಹಾಗೆ ನಮ್ಮ ಸಾಮಾಜಿಕ ಸಂಸ್ಕೃತಿಯನ್ನು ಅವರಿಗೆ ತಿಳಿಸಿ ಮತ್ತು ಅದನ್ನು ಮನದಟ್ಟು ಮಾಡಿಸಿ. ಯಾಕೆಂದರೆ ಈಗಿನ ಟಿ ವಿಯಲ್ಲಿ ಬರುವಂಥ ಚಾನೆಲ್ಗಳ ಸಂಗೀತಗಳೇ ಮುಖ್ಯ ಅಲ್ಲ. ನಮ್ಮ ಸಾಂಸ್ಕೃತಿಕ ಬದುಕು ಏನಿದೆ ಅದು ನಮ್ಮ ನೆಲೆಗಟ್ಟು. ಅದನ್ನು ನಾವು ಮರೆತು ಇನ್ನೊಂದು ಏನು ಈಗಿನ ಒಂದು ಪೀಳಿಗೆ ಇದೆ, ಆ ಪೀಳಿಗೆಯ ಒಂದು ಹೋಗುವ ದಾರಿಗಳು ಬದಲಾಗುತ್ತಾ ಇದೆ. ಇದರಿಂದ ಸಮಾಜಕ್ಕೆ ಆಗುವುದಿದ್ದರೂ ಅದು ಕೆಟ್ಟ ಪರಿಣಾಮವೇ ಆಗ್ತಾ ಇದೆ ಅಂತೇಳಿ ನಾವೆಲ್ಲ ನಮ್ಮ ಜೀವನದಲ್ಲಿ ಕಂಡುಕೊಂಡವರು ಹಾಗೂ ನಮ್ಮ ಇಲಾಖಾ ವತಿಯಿಂದಲೂ ನಾವೆಲ್ಲ ತಿಳಿದುಕೊಂಡವರು. ಹಾಗಾಗಿ ಎಲ್ಲ ತಾಯಂದ್ರ ಹತ್ರ ನನ್ನ ಒಂದು ಇಂಗಿತ, ಯಾಕೆ ಅಂತ ಹೇಳಿದ್ರೆ, ಎಲ್ಲ ತಾಯಂದ್ರು ನನ್ನ ಮಗ ಡಾಕ್ಟರ್ ಆಗಬೇಕು, ಇಂಜಿನಿಯರ್ ಆಗಬೇಕು ಅಂತ ಹೇಳ್ತಾರೆ. ಯಾಕೆ ಒಬ್ಬ ಸೈನಿಕರಾಗಲಿಕ್ಕೆ ಸಾಧ್ಯವಿಲ್ವಾ? ಎಷ್ಟು ಜನ ತಾಯಿಯಂದರು ತಮ್ಮ ಗಂಡು ಮಕ್ಕಳನ್ನಾಗಲಿ ಹೆಣ್ಣು ಮಕ್ಕಳನ್ನು ಸೈನ್ಯಕ್ಕೆ ಕಳಿಸಿದ್ದೀರಿ? ಈ ಕೆಲಸ ಯಾಕೆ ಆಗ್ತಾ ಇಲ್ಲ? ಇದು ಆಗಬೇಕು ಅಂತ ಹೇಳಿ ನನ್ನ ಒಂದು ಅಭಿಪ್ರಾಯ. ಇದಕ್ಕೆ ತಾವೆಲ್ಲರೂ ಸಹಕರಿಸ್ತೀರಿ ಅಂತ ಹೇಳಿ ನಾನು ಆಶಿಸ್ತೇನೆ. ಇಲ್ಲಿ ನಿನ್ನೆ ಮೊನ್ನೆ ಕಂಡು ಬಂದಂಥ ಮಾಧ್ಯಮದಲ್ಲಿ ಏನು ಒಬ್ಬ ಯೋಧನನ್ನು ಪಾಕಿಸ್ತಾನದವರು ಹಿಡಿದು ಅವನು ಬಂಧಿಸಿದ್ರು, ಆಮೇಲೆ ಬಿಡುಗಡೆ ಮಾಡಿದ್ರು ಅಂತ ಹೇಳಿ ಎಲ್ಲ ನೀವು ನೋಡಿರ್ಬೋದು. ಇದನ್ನೆಲ್ಲ ಪಾಕಿಸ್ತಾನದ ಮೇಲೆ ಸಿಟ್ಟು ಬಂದಿರ್ಬೋದು, ಭಾರತದ ಕೆಲವರ ಮೇಲೆ ಸಿಟ್ಟು ಬಂದಿರ್ಬೋದು, ಇದು ಸಹಜ. ಇದನ್ನು ನಾವೆಲ್ಲ ಕಂಡಿದ್ದೇವೆ. ಆವಾಗ ಮಾಧ್ಯಮಗಳು ಇರಲಿಲ್ಲ. ಆಗಿನ ದುಸ್ಥಿತಿಯು ಈಗಿನ ಪರಿಸ್ಥಿತಿ ಎಷ್ಟೋ ಒಳ್ಳೆಯದಾಗಿತ್ತು. ಆದರೆ ಈಗ ಮಾಧ್ಯಮದಿಂದಾಗಿ ಇವೆಲ್ಲ ಕಾರ್ಯಕ್ರಮಗಳು ನಿಮ್ಮೆಲ್ಲರ ಕಣ್ಣಿಗೆ ಕಾಣ್ತಾ ಇದೆ. ಇದನ್ನೆಲ್ಲ ನಾವೆಲ್ಲ ಕಷ್ಟಪಟ್ಟ ದಿನಗಳನ್ನು ನಿಮಗೆ ಹೇಳಲಿಕ್ಕೆ ಈ ಇದರಲ್ಲಿ ವಾಕ್ಯದ ಮುಖಾಂತರ ಸಾಧ್ಯವಾಗುವುದಿಲ್ಲ. ಈಗಿನ ಮಾಧ್ಯಮಗಳು ಆ ಕೆಲಸವನ್ನು ಮಾಡ್ತಾ ಇದ್ದಾವೆ, ಅದು ಶ್ಲಾಘನೀಯ. ಈಗಿನ ಕೆಲವೊಂದು ಸಂಗತಿಗಳು ನಾವು ಇಂಥ ಮಟ್ಟದ ರಾಜಕೀಯ ಮಾಡ್ತೀವಿ ಅಂತೇಳಿ ಕೆಲವೊಂದು ಟಿ ವಿ ಚಾನೆಲ್ ಮಾಧ್ಯಮಗಳನ್ನು ನೋಡಿದಾಗ ನಮಗೆ ಅನಿಸ್ತಾ ಇದೆ, ಇಂಥವರ ರಾಜಕೀಯಕ್ಕಾಗಿ ನಮ್ಮ ಸೈನಿಕರನ್ನು ಬಲಿಪಶು ಮಾಡ್ತಾ ಇದ್ದಾರೆ ಅನ್ನೋ ಒಂದು ಅಪನಂಬಿಕೆ ಬರ್ತಾ ಇದೆ. ಇದನ್ನೆಲ್ಲ ನಾವು ಹೋಗಲಾಡಿಸಬೇಕು. ಹಾಗೂ ಇದರ ಪರವಾಗಿ ನಾವು ಮುತುವರ್ಜಿ ವಹಿಸಿದರೆ ಮಾತ್ರ, ಸಮಾಜ ಮುತುವರ್ಜಿ ವಹಿಸಿದರೆ ಮಾತ್ರ ಈ ರಾಜಕೀಯ ಬೆಳವಣಿಗೆಗಳನ್ನು ಖಂಡಿಸಲಿಕ್ಕೆ ಸಾಧ್ಯ ಇದೆ. ಆದರೆ ತಮ್ಮೆಲ್ಲರ ಹತ್ರ ನನ್ನ ಒಂದು ರಿಕ್ವೆಸ್ಟು, ಯಾರಿಗೆ ತಮ್ಮ ಮತ ಹಾಕುತ್ತಿತ್ತು ಯೋಚನೆ ಮಾಡಿ, ಯೋಚಿಸಿ ಹಾಕಿ. ಇವತ್ತು ಬಂದು ಮುಖ ತೋರಿಸಿ ನಾನು ಅದು ಮಾಡಿದೆ ಇದು ಮಾಡಿದೆ ಅಂತ ಹೇಳುವವರು ಬೇಕಾಗಿಲ್ಲ. ಸಮಾಜದ ಕೆಲಸ ಮಾಡೋರನ್ನು ಗುರುತಿಸಿ ಅವರನ್ನು ಆರಿಸಿ, ಹೊಗಳೆ ಬಿಡುವವರನ್ನು ದೂರ ಇಡಿ ಅಂದು ಇದು ನನ್ನ ಒಂದು ಸಾಮಾಜಿಕ ಕಳಕಳಿ ತಮ್ಮೆಲ್ಲರಲ್ಲಿಯೂ. ಇಷ್ಟು ಹೇಳ್ತಾ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಬಡವರ್ಗದ ಜನರಿಗೆ ಸಹಾಯವಾಗಲಿ ಎಂಬ ಉದ್ದೇಶದಿಂದ ಎಡ ಸಂಘಟನೆಯೊಂದಿಗೆ ಸೇರಿ ಸಮಾಜ ಸೇವೆ ಮಾಡುತ್ತಾ 4 ದಶಕಗಳನ್ನ ಕಳೆದರು. ಸಮಾಜದ ಅಂಕುಡೊಂಕುಗಳನ್ನು ತಿದ್ದಲು ಮಾಧ್ಯಮಗಳ ಮೂಲಕ ಬಹಳಷ್ಟು ಶ್ರಮ ವಹಿಸಿದ್ದಾರೆ. ಬಡತನದಲ್ಲಿ ಬೇಯುತ್ತಿದ್ದ ಬೀಡಿ ಕಾರ್ಮಿಕರ ಜೀವನ ಮಟ್ಟ ಸುಧಾರಿಸಲು ಅವಿಶ್ರಾಂತವಾಗಿ ದುಡಿದಿದ್ದಾರೆ. ಪರಿಸರದ ಗ್ರಾಮ ತಾಲೂಕುಗಳಲ್ಲಿ ವಿದ್ಯಾರ್ಥಿ ವೇತನದ ಸಹಾಯದಿಂದ ಬೀಡಿ ಕಾರ್ಮಿಕರ ಮಕ್ಕಳು ವಿದ್ಯಾಭ್ಯಾಸ ಕಲಿಯಲು ಸಾಧ್ಯವಾಗಿದೆ ಎಂದರೆ ಅದರ ಯಶಸ್ಸಿನಲ್ಲಿ ದೊಡ್ಡ ಪಾತ್ರ ಇವರದ್ದಾಗಿದೆ. ಅಂಗವಿಕಲ ವೇತನ, ವಿಧವಾ ವೇತನ, ವೃದ್ಧಾಪ್ಯ ವೇತನ ಇಂತಹ ಸರ್ಕಾರದಿಂದ ಸಿಗುವ ಸೌಲಭ್ಯಗಳನ್ನು
ಸಾವಿರಾರು ಮಂದಿ ಅರ್ಹರಿಗೆ ತೆಗೆಸಿಕೊಡುವುದಕ್ಕೆ ನಿರಂತರ ಪ್ರಯತ್ನ ಮಾಡಿದ್ದಾರೆ. ಸಹಸ್ರಾರು ನೌಕರರ ಭವಿಷ್ಯ ನಿಧಿ ಸವಲತ್ತುಗಳನ್ನು ತೆಗೆದುಕೊಡುವಲ್ಲಿ ಶ್ರಮಿಸಿದ್ದಾರೆ. ಮಾನವೀಯ ಧರ್ಮದನುಸಾರವಾಗಿ ಇದುವರೆಗೆ 4,000ದಷ್ಟು ಮಂದಿ ಇಹಲೋಕ ತ್ಯಜಿಸಿದ ಸಂದರ್ಭದಲ್ಲಿ ಅವರ ಸಂಸ್ಕಾರ ಕ್ರಿಯೆಯ ವಿಧಿವಿಧಾನಗಳನ್ನು ನಡೆಸಿಕೊಟ್ಟಿರುವ ಅಪರೂಪದ ವ್ಯಕ್ತಿಯಾಗಿದ್ದಾರೆ. ಯಾವುದೇ ಫಲ ಅಪೇಕ್ಷೆ ಇಲ್ಲದೆ ಇಂತಹ ಅನೇಕ ಸಮಾಜೋದ್ಧಾರಕ, ಸಮಾಜ ಹಿತ, ಸಮಾಜ ಪರಿವರ್ತಕ ಕಾರ್ಯಗಳಲ್ಲಿ ತನ್ನ ಸ್ವ ಇಚ್ಛೆಯಿಂದ ಪಾಲ್ಗೊಂಡು ಸಮಾಜ ಸೇವೆಯಿಂದಲೇ ಸ್ವಹಿತವನ್ನ ಅನುಭವಿಸಿದ್ದಾರೆ. ಜ್ಯೋತಿ ಬಲ್ಮಠ ಸರ್ಕಾರಿ ಪ್ರೌಢಶಾಲೆಯಲ್ಲಿ ಎಸ್ಡಿಎಂಸಿ ಅಧ್ಯಕ್ಷರಾಗಿ, ನಿತ್ಯಾದರ್ ಆಂಗ್ಲ ಮಾಧ್ಯಮ ಶಾಲೆಯ ಸಿಐಟಿಯು ಕಾರ್ಯದರ್ಶಿಯಾಗಿ, ಡಿವೈಎಫ್ಐ ಮಾಜಿ ಅಧ್ಯಕ್ಷರಾಗಿ, ಬಿಡಿ ಕಾರ್ಮಿಕರ ಸಂಘದ ಪದಾಧಿಕಾರಿಯಾಗಿ, ಭವಿಷ್ಯ ನಿಧಿ ಪಿಂಚಣಿದಾರರ ಕಾನೂನು ಸಲಹೆಗಾರರಾಗಿ, ಸಿಐಟಿಯು ರಾಜ್ಯ ಸಮಿತಿ ಸದಸ್ಯರಾಗಿ, ಪಿಲಾರು ಕೊರಗಜ್ಜೆ ಸೇವಾ ಸಮಿತಿಯ ಗೌರವ ಅಧ್ಯಕ್ಷರಾಗಿ, ಪಿಲಾರು ಬಾಲಾಂಜನೇಯ ವ್ಯಾಯಾಮ ಶಾಲೆಯ ಸ್ಥಾಪಕ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿರುವ ಶ್ರೀ ಬಾಬು ಪಿಲಾರ್ ನಿಮಗೆ ಮತ್ತು ನಿಮ್ಮ ಕುಟುಂಬಕ್ಕೆ ಇನ್ನಷ್ಟು ಸಮಾಜ ಸೇವೆ ಮಾಡುವ ಶಕ್ತಿ ದೇವರು ಕರುಣಿಸಲಿ, ಸುಖ ಶಾಂತಿಯನ್ನ ಕರುಣಿಸಲಿ ಎಂದು ಹಾರೈಸುವ ಗೌರವ ಅಧ್ಯಕ್ಷರು, ಕಾರ್ಯದರ್ಶಿ ಮತ್ತು ಕೋಶಾಧಿಕಾರ ಬಾಬು ಪಿಲಾರ್ ಕರ್ಮಣ್ಯವಾದಿ ಕಾರ್ಯಸ್ಥೆ ಮಾಫಲೇಶು ಕದಾಚನ ಎನ್ನುವ ಹಾಗೆ ನಿರಂತರವಾಗಿ ಸಮಾಜಮುಖಿ ಕಾರ್ಯದಲ್ಲಿ ತೊಡಗಿದ್ದಾರೆ. ತಮ್ಮ ಸೇವೆ ನಿರಂತರವಾಗಿರಲಿ, ಇನ್ನಷ್ಟು ಸೇವೆ ಸಮಾಜಕ್ಕೆ ಸಿಗುವಂತಾಗಲಿ ಎನ್ನುವ ಶುಭ ಕಾಮನೆ ಹೇಳುತ್ತ ಈ ಸುಸಂದರ್ಭದಲ್ಲಿ ಪುಣ್ಯದ ನೆಲದಲ್ಲಿ ತಮ್ಮನ್ನ ಸನ್ಮಾನ ಮಾಡುವುದಕ್ಕೆ ನಾವು ಹರ್ಷ ಪಡುತ್ತೇವೆ. ಶಾಲು, ಹಾರ, ಪೇಟ ಹಾಗೆ ಸ್ವರ್ಣಕೆರೆ ನೀಡಿ ಅತ್ಯಂತ ಗೌರವದಿಂದ ನಮ್ಮನ್ನ ಅಭಿನಂದಿಸುವುದಕ್ಕೆ ನಾವು ಹರ್ಷ ಪಡುತ್ತೇವೆ. ಸಮಾಜಮುಖಿ ಕಾರ್ಯದಲ್ಲಿ ಇನ್ನಷ್ಟು ತೊಡಗುವುದಕ್ಕೆ ಶಕ್ತಿ 24ನೇ ವರ್ಷದ ವಾರ್ಷಿಕೋತ್ಸವದ ಸಂದರ್ಭದಲ್ಲಿ ನೀಡುವಂತಹ ಸನ್ಮಾನ ಪತ್ರ ಸನ್ಮಾನ ಶ್ರೀ ಚಂದ್ರಶೇಖರ್ ಎನ್ಇ, ಮಂಗಳೂರು ಸಿಟಿ ಕ್ರೈಮ್ ಬ್ರಾಂಚ್ ಘಟಕದಲ್ಲಿ ಹೆಡ್ ಕಾನ್ಸ್ಟೇಬಲ್ ಆಗಿರುವ ನೆಟ್ಟಗೆ ಮುನ್ನೂರು ನಿವಾಸಿ ಚಂದ್ರಶೇಖರ ಎನ್ಇ ಅವರು 2017ನೇ ಸಾಲಿನ ಮುಖ್ಯ ಮಂತ್ರಿಗಳ ಪುರಸ್ಕಾರವನ್ನು ಪಡೆದಿರುತ್ತಾರೆ. ಚಂದ್ರಶೇಖರ್ ಇವರು 1996ನೇ ಬ್ಯಾಚಿನ ಸಿಬ್ಬಂದಿಯಾಗಿದ್ದು, ಕಾಸರಗೋಡು ತಾಲೂಕಿನ ನೆಟ್ಟಣಿಗೆ ಗ್ರಾಮದ ನಿಜಿಯಡ್ಕದ ಅಪ್ಪಯ್ಯ ಮಣಿಯಾಣಿ ಹಾಗೂ ಯಮುನಾ ಕುಳ ಇವರ ಪುತ್ರ. ಇವರು ಸುಳ್ಯ ಪದವು ಸರ್ವೋದಯ ಹೈಸ್ಕೂಲ್ ಹಳೆ ವಿದ್ಯಾರ್ಥಿಯಾಗಿದ್ದು, ಶಾಲಾ ಜೀವನದಲ್ಲಿ ರಾಜ್ಯ ಮಟ್ಟದ ಜೂನಿಯರ್ ಕಬಡ್ಡಿ ಕ್ರೀಡಾಪಟು ಆಗಿದ್ರು. ಇವರು ಪ್ರತಿಷ್ಠಿತ ಕುಳ ಮನೆತನದವರಾಗಿದ್ದಾರೆ. 1997ರಲ್ಲಿ ಉಳ್ಳಾಳ ಪೊಲೀಸ್ ಠಾಣೆಯಲ್ಲಿ ಕರ್ತವ್ಯ ನಿರ್ವಹಿಸುತ್ತಿದ್ದರು. ನಂತರ ಪಣಂಬೂರು ಹೈವೇ ಅಪರಾಧ ದಳ, ಜಿಲ್ಲಾ ಎಸ್ಪಿ ಅಪರಾಧ ದಳ, ರೌಡಿ ನಿಗ್ರಹ ದಳದಲ್ಲಿ ಕರ್ತವ್ಯ ನಿರ್ವಹಿಸಿದ್ದು, ಪ್ರಸ್ತುತ ಸಿಟಿ ಕ್ರೈಮ್ ಬ್ರಾಂಚ್ ನಲ್ಲಿ ಕರ್ತವ್ಯ ನಿರ್ವಹಿಸುತ್ತಿದ್ದಾರೆ. ಉಳ್ಳಾಳ ಕೆಸಿ ರೋಡಿನಲ್ಲಿ ನಡೆದ ಜೋಡಿ ಕೊಲೆ, ಹೊಳಲಿ ಅನಂತ್ ಕೊಲೆ, ಉಳ್ಳಾಳ ನರಸಿಂಹ ಶೆಟ್ಟಿಗಾರ್ ಕೊಲೆ, ಕ್ಯಾಂಡಲ್ ಸಂತು ಕೊಲೆ, ಜಿಲ್ಲಾ ಕಾಂಗ್ರೆಸ್ ನಾಯಕ ಮಲ್ಲೂರು ಜಬ್ಬಾರ್ ಕೊಲೆ, ಉಳ್ಳಾಳ ರಾಜಕೋಟ್ಯನ್ ಕೊಲೆ, ತಕೋಟು ಸಫ್ವಾನ್ ಕೊಲೆ, ಕುಖ್ಯಾತ ರೌಡಿ ಕಾಲಿಯಾ ರಫೀಕ್ ಮತ್ತು ಇಲಿಯಾಸ್ ಕೊಲೆ ಪ್ರಕರಣ. ಅದೇ ರೀತಿ ಮಂಗಳೂರು ನಗರವನ್ನ ತಲ್ಲಣಗೊಳಿಸಿದ ದೀಪಕ್ ರಾವ್ ಮತ್ತು ಕೊಟ್ಟಾರ ಚೌಕಿ ಬಶೀರ್ ಕೊಲೆ ಪ್ರಕರಣ ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಂಟ್ವಾಳದ ಶರತ್ ಮಡಿವಾಳ ಕೊಲೆ ಹತ್ಯೆ, ಕುಳಾಯಿ ಅಶ್ರಫ್ ಹತ್ಯೆ ಪ್ರಕರಣ, ಇತಿಹಾಸ ಪ್ರಸಿದ್ಧ ಕಟೀಲು ದೇವಸ್ಥಾನ ಅರ್ಚಕರ ಮನೆ ದರೋಡನೆ ಪ್ರಕರಣ, ಕಾಟಿಪಳ್ಳ ಎಸ್ಸಿಡಿಸಿಸಿ ಬ್ಯಾಂಕ್ 52 ಕೆಜಿ ಕಳವು ಪ್ರಕರಣ, ಮೂಳುಕುದ್ರೆ ಜೈನ್ ಬಸದಿ ವಿಗ್ರಹ ಕಳವು ಪ್ರಕರಣ, ರೌಡಿಚಾರ್ ಹಾಗೂ ಪಟ್ಟೆ ಪರಿಸರದ ಬ್ರಾಹ್ಮಣರ ಮನೆಯಲ್ಲಿ ನಡೆದ ಹಗಲು ದರೋಡೆ ಪ್ರಕರಣ, ಭೂಗತ ದೊರೆ ರವಿ ಪೂಜಾರಿ ಸಹಚರ ಸುಬ್ರಹ್ಮಣ್ಯ ಬಂಧನ ಮತ್ತು ಅಕ್ರಮ ಶಸ್ತ್ರಾಸ್ತ್ರ ಪತ್ತೆ ಹಚ್ಚುವಲ್ಲಿ ಭೂಗತ ದೊರೆ ಶಶಿ ಮಲಬಾರಿ ದಸ್ತಗಿರಿಗೆ ಹಾಗೂ ಉಳ್ಳಾಳ ಕೋಮು ಗಲಭೆ ಪ್ರಕರಣ ಆರೋಪಿಗಳನ್ನ ಮತ್ತು ಮಂಗಳೂರು ನಗರದಲ್ಲಿ ಬೃಹತ್ 52 ಕೆಜಿ ಗಾಂಜಾ ಪತ್ತೆ ಪ್ರಕರಣ ಭೇದಿಸಿ ಆರೋಪಿಗಳನ್ನ ಬಂಧಿಸಿ ಅವರಲ್ಲಿದ್ದ ವಸ್ತುಗಳನ್ನ
ದಸ್ತಗಿರಿ ಮಾಡಲು ಹಿರಿಯ ಅಧಿಕಾರಿಗಳು ಮತ್ತು ನಿರ್ವಹಿಸಿದ್ದಾರೆ. ಹೀಗೆ ಅನೇಕ ಕಾರ್ಯಗಳಲ್ಲಿ ತಮ್ಮ ವಿಶೇಷವಾದಂತಹ ಸೇವೆಯನ್ನು ಸಲ್ಲಿಸಿದಂತಹ ನಿಮಗೆ ಈ ವೇದಿಕೆಯಲ್ಲಿ ಸನ್ಮಾನ ಮಾಡುವುದಕ್ಕೆ ನಾವು ಆಶೆ ಪಡುತ್ತೇವೆ. ಗೌರವ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಪಿಲಾರು ಯುವಕ ಮಂಡಲ ಪಿಲಾರು ನಾಡಿನಾದ್ಯಂತ ಪ್ರಸರಿಸಲಿ ಪ್ರಚಾರವಾಗಲಿ ಪ್ರಜ್ವಲಿಸಲಿ ಎನ್ನುವ ಶುಭ ಭಾವನೆ, ಶುಭ ಕಾಮನೆ, ಶುಭ ಹಾರೈಕೆಯನ್ನು ಏಕ ತಮ್ಮನ್ನ ಸನ್ಮಾನಿಸುವುದಕ್ಕೆ ನಾವು ಆಶಪಡುತ್ತೇವೆ. ಸಮಾಜಮುಖಿ ಕಾರ್ಯ ಮಾಡುವುದಕ್ಕೆ ಇನ್ನಷ್ಟು ಶಕ್ತಿ ತಮಗೆ ಒದಗಿ ಬರಲಿ. ನಮ್ಮ ಕೀರ್ತಿ, ಆರೋಗ್ಯ, ಐಶ್ವರ್ಯ, ಧನಗಾದಿಗಳು ತಮಗೆ ಪ್ರಾಪ್ತಿಯಾಗಲಿ ಎನ್ನುವ ಶುಭ ಭಾವನೆಯೊಂದಿಗೆ ಈ ಪುಣ್ಯದಲ್ಲಿ ಮಧೂರು ಸರಕಾರಿ ಕಿರಿಯ ಬುನಾದಿ ಶಾಲೆಯಲ್ಲಿ ಪ್ರಾಥಮಿಕ ಶಿಕ್ಷಣವನ್ನ, ಕೂಡ್ಲು ಶ್ರೀ ಗೋಪಾಲಕೃಷ್ಣ ಹೈಸ್ಕೂಲ್ ಇಲ್ಲಿ ಪ್ರೌಢ ಶಿಕ್ಷಣವನ್ನ ಹಾಗೂ ಕಾಸರಗೋಡು ಸರ್ಕಾರಿ ಕಾಲೇಜಿನಲ್ಲಿ ಶಿಕ್ಷಣವನ್ನ ಪಡೆದಿರುತ್ತೀರಿ. 1983ರಲ್ಲಿ ಬೆಂಗಳೂರಿನಲ್ಲಿ ನಡೆದ ಕರ್ನಾಟಕ ವಲಯದ ನೇಮಕಾತಿಯಲ್ಲಿ ಪ್ರಥಮ ಸುತ್ತಿನಲ್ಲಿ ಆಯ್ಕೆಯಾಗಿರುವುದು ಅಭಿಮಾನದ ವಿಷಯ. ಸಿಕಂದ್ರಾಬಾದಿನಲ್ಲಿ ತರಬೇತಿ ಪಡೆದು ದೆಹಲಿಯಲ್ಲಿ ಸೇವೆಗೆ ನಿಯುಕ್ತರಾಗಿ ಅಲ್ಪ ಕಾಲದಲ್ಲಿ ಬಡ್ತಿ ಪಡೆದು ಅಸ್ಸಾಮಿಗೆ ತೆರಳಿ ಬಳಿಕ ಆಗ್ರಾ, ಮೀರತ್, ಪಠಾನ್ಕೋಟ್, ಮುಂಬೈ ಮುಂತಾದ ಕಡೆ ಕರ್ತವ್ಯ ನಿರ್ವಹಿಸಿದ್ದು ಸುಬೇದಾರ್ ಆದ ಬಳಿಕ ನಾಗಾಲ್ಯಾಂಡ್ನಲ್ಲಿ ಸೇವೆ ಸಲ್ಲಿಸಲು ಅವಕಾಶ ಲಭಿಸಿತು. ಅನಂತರ ಜಲಂಧರ್ನಲ್ಲೂ ಮುಂದುವರಿದು ಮೇಜರ್ ಸುಬೇದಾರ್ ಹುದ್ದೆಯಲ್ಲಿ ಕಾಶ್ಮೀರದಲ್ಲೂ ದಕ್ಷ ಪ್ರಾಮಾಣಿಕ ಸೇವೆ ಸಲ್ಲಿಸಿದ್ದೀರಿ. 1988ರಲ್ಲಿ ಅಸ್ಸಾಂನಲ್ಲಿ ಇದ್ದಾಗ ನಾಗಾ ಉಲ್ಫಾ ಉಗ್ರಗಾಮಿಗಳೊಂದಿಗೆ ನಡೆದ ಆಪರೇಷನ್ ರಿನೋವೋ ಆಕ್ರಮಣದಲ್ಲಿ ತಾವಿದ್ದ ತಂಡ 24 ಗಂಟೆಗಳ ಕಾಲ ನಾಪತ್ತೆಯಾಗಿ ಭಯದ ವಾತಾವರಣ ಸೃಷ್ಟಿಸಿತ್ತು. ಕಾರ್ಗಿಲ್ ಆಪರೇಷನ್ನಲ್ಲಿ ಭಾಗವಹಿಸಿದ್ದ ಸಂದರ್ಭದಲ್ಲಿ ಗ್ರಾನೈಟ್ ಸ್ಫೋಟಗೊಂಡು ತಮ್ಮ ಕೈಗೆ ಗಾಯಗೊಂಡಾಗಿದ್ರು. ಚಿಕಿತ್ಸೆಯ ಬಳಿಕ ಮತ್ತೆ ಕರ್ತವ್ಯಕ್ಕೆ ಹಾಜರಾಗಿದ್ದಿರಿ. ಕೂದಲೆಲೆಯ ಅಂತರದಲ್ಲಿ 2 ಬಾರಿ ಪ್ರಾಣಾಪಾಯದಿಂದ ಪಾರಾಗಿದ್ದರು. ದೇಶ ಸೇವೆ ಮುಂದುವರಿಸಬೇಕೆಂಬ ಕಠಿಣ ನಿರ್ಧಾರದಿಂದ ತಾವು ಹಿಂದೆ ಸರಿಯದಿದ್ದುದು ತಮ್ಮ ಮನೋಬಲದ ದೃಢತೆಯನ್ನು ಸಾಬೀತುಪಡಿಸಿದೆ. ಸಾಹಸದ ಸೇವಾ ಕೈಕರ್ಯವನ್ನ ಗುರುತಿಸಿ ಭಾರತ ಸರ್ಕಾರವು ಯೋಗ್ಯ ಸ್ಥಾನವನ್ನ ನೀಡಿದೆ. ರಾಷ್ಟ್ರಪತಿ ಪ್ರತಿಭಾ ಪಾಟೀಲ್ ತಂಡದಲ್ಲಿದ್ದ ತಮ್ಮನ್ನ ವಿಶೇಷ ಪದಕ ನೀಡಿ ಅಭಿನಂದಿಸಿರುವುದು ಅಭಿಮಾನದ ವಿಷಯ. ತಾವು 26ನೇ ವಯಸ್ಸಿನಲ್ಲಿ ಬಂಟ್ವಾಳ ಶ್ರೀಮತಿ ವಿಜಯವರನ್ನ ವಿವಾಹವಾಗಿ ವಿಜೇತ್ ಮತ್ತು ಪುತ್ರಿ ವೀಕ್ಷಿತ ಇಬ್ಬರು ಮಕ್ಕಳೊಂದಿಗೆ ಪಿಲಾರು ದಾರದ ಬಾಗಿಲಿನಲ್ಲಿ ವಾಸವಿರುತ್ತೀರಿ. ನಿಮ್ಮ ದೇಶ ಸೇವೆ, ಉತ್ತಮ ಗುಣ, ನಿಸ್ವಾರ್ಥ ಸೇವೆ, ಕೆಚ್ಚಿದೆಯ ಜೀವನ ಶೈಲಿ, ನಿಷ್ಕಲ್ಮಶ ಮೃದು ಮನಸ್ಸು ನಿಮ್ಮನ್ನ ಇನ್ನಷ್ಟು ಎತ್ತರಕ್ಕೆ ಬೆಳೆಸಿದೆ. ನಿಮಗೆ ಹಾಗೂ ನಿಮ್ಮ ಕುಟುಂಬಕ್ಕೆ ಸುಖ, ಶಾಂತಿ, ನೆಮ್ಮದಿ, ಸಂಪತ್ತನ್ನ ದೇವರು ಕರುಣಿಸಲಿ ಎಂದು ಹಾರೈಸುವ ಗೌರವ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಪಿಲಾರು ಯುವಕ ಮಂಡಲ ಪಿಲಾರು. ತಮ್ಮ ಕೀರ್ತಿ ಸಂಕೀರ್ತಿ ನಾಡೆಲ್ಲ ಪಸರಿಸಲಿ, ಪ್ರಚಾರವಾಗಲಿ, ಪ್ರಜ್ವಲನೆ ಆಗಲಿ ಎನ್ನುವ ಶುಭ ಭಾವನೆ, ಶುಭ ಕಾಮನೆ, ಶುಭ ಹಾರೈಕೆಯನ್ನು ಈಗ ನಮ್ಮನ್ನ ಸನ್ಮಾನಿಸುತ್ತಿದ್ದೇವೆ. ಸುದೇಶ್ ಕುಮಾರ್ ಇವರಿಗೆ ಇವರ ಸನ್ಮಾನ ಪತ್ರ. ಹವಿಲ್ದಾರ್ ಸುದೇಶ್ ಕುಮಾರ್ ಇವರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ತಾಲೂಕಿನ ಪಾಂಡೇಶ್ವರ ಎಂಬಲ್ಲಿ ಶ್ರೀಮಾನ್ ರಾಮಚಂದ್ರ ಮತ್ತು ಶ್ರೀಮತಿ ಯಮುನಾ ದಂಪತಿಗಳಿಗೆ ದ್ವಿತೀಯ ಪುತ್ರನಾಗಿ ಜನಿಸಿರುತ್ತಾರೆ. ಇವರು ತಮ್ಮ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನ ರೋಸರಿಯೋ ಮತ್ತು ಕಾಲೇಜು ಶಿಕ್ಷಣವನ್ನ ಗಣಪತಿ ಹೈಸ್ಕೂಲ್ ಮಂಗಳೂರಿನಲ್ಲಿ ನಡೆಸಿರುತ್ತಾರೆ. ಇವರು 23/12/1985ರಲ್ಲಿ ಭಾರತೀಯ ಭೂಸೇನೆಗೆ ಆಯ್ಕೆಯಾಗಿರ್ತೀರಿ. ಇವರು ಶ್ರೀಲಂಕಾದ IPKF ಇಂಡಿಯನ್ ಪೀಸ್ ಕೀಪಿಂಗ್ ಫೋರ್ಸ್ ಮತ್ತು ಜಮ್ಮು ಕಾಶ್ಮೀರದ ಬಾರ್ಡರ್ನಲ್ಲಿ ಕಾರ್ಯನಿರ್ವಹಿಸಿದ್ದೀರಿ.
ಹಾಗೂ ಆಪರೇಷನ್ ವಿಜಯ ಮತ್ತು ಆಪರೇಷನ್ ಸುರಕ್ಷೆಗಳಲ್ಲಿ ಭಾಗವಹಿಸಿದ್ದೀರಿ. 24 ವರ್ಷಗಳ ಕಾಲ ದೇಶ ಸೇವೆ ಮಾಡಿರುತ್ತೀರಿ. ಹಾರ ಅದೇ ರೀತಿ ಸ್ಮರಣಕ್ಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಶ್ರೀ ಹವಲ್ದಾರ್ ದೇವಸ್ಯ ಪಿಪಿ ನಿವೃತ್ತ ಯೋಧರು, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬೆಳ್ತಂಗಡಿ ತಾಲೂಕಿನ ಶ್ರೀಯುತ ಫೈಲೂಸ್ ಮತ್ತು ಶ್ರೀಮತಿ ಥ್ರೇಸಿ ಅವರಿಗೆ 7ನೇ ಮಗನಾಗಿ ಜನಿಸಿದ್ದೀರಿ. ತಮ್ಮ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನೆರಿಯ ಮತ್ತು ಸೈಂಟ್ ಥಾಮಸ್ ಹೈಸ್ಕೂಲ್ ನೆರಿಯ ಮತ್ತು 17 ವರ್ಷಗಳ ಕಾಲ ಭೂಸೇನೆಯಲ್ಲಿ ಸೇವೆಯನ್ನು ಸಲ್ಲಿಸಿ ದೇಶ ಸೇವೆಯನ್ನ ಮಾಡಿದಂತಹ ಹೆಮ್ಮೆಯ ವೀರ ಪುತ್ರ ಸಮಾಜ ಶ್ರೀ ದೇವಸ್ಯ ಪಿಪಿ ಇವರಿಗೆ ಈ ಪುಣ್ಯದ ನೆಲದಲ್ಲಿ ನಾವು ಸನ್ಮಾನ ಮಾಡುವುದಕ್ಕೆ ಹರ್ಷ ಕೊಡ್ತೇವೆ. ಪುಣ್ಯದ ಮಣ್ಣು ಸತ್ಯದ ನೆಲದು ನಾನಾದಿಗೆ ಕಡಿಮೆ ಆಗುವುದು ಸನ್ಮಾನ ಶ್ರೀ ದೇವಸ್ಯ ಪಿಪಿ ಇವರಿಗೆ ತಮಿಳಿನ ಕೀರ್ತಿ ಸಂಕೇತಿ ಊರುಣ್ಮೆ 12 ಮಾನವನ್ಮೆ ಬಿತ್ತಡೆ ಪಂಪುನ ಶುಭಾಶಯದ ಒಟ್ಟಿಗೂ ತಮ್ಮನ ಬಲದ ಮಾನವಿಗೆ ಮತ್ತು ಹರ್ಷ ಆಗುತ್ತದೆ. ತಾಟಿದ ಹೊರಟು ಅಭಿನಂದನೆ ವರ್ಗ ಸಂಘದ ಆಶೀರ್ವಾದದ ದಾಟಿ ಈ ವೀರ ಯೋಧರ ಒಪ್ಪಡು ನಾಡಿನ ಈ ದೇಶದ ಸೇವೆಯನ್ನ ಸಲ್ಲಿಸಿದ ಸನ್ಮಾನ್ಯ ಶ್ರೀ ಜೋಸೆಫ್ ಇವರ ಪರವಾಗಿ ಚೀನಾ ಜೋಸೆಫ್ ಇವರಿಗೆ ಸನ್ಮಾನ ವೇದಿಕೆಯಲ್ಲಿ ಜರುಗುತ್ತಾ ಇದೆ. ಶ್ರೀ ಜೋಸೆಫ್ ಕೆಜಿ ಇವರ ಧರ್ಮಪತಿ ಚೀನಾ ಜೋಸೆಫ್ ಇವರಿಗೆ ಸನ್ಮಾನವನ್ನ ನೀಡ್ತಾ ಇದ್ದೇವೆ. ತಮ್ಮ ಕೀರ್ತಿ ಇನ್ನಷ್ಟು ನಾಡೆಲ್ಲ ಬರುತ್ತದೆ ಎನ್ನುವ ಸದಾಶಯ ನಮ್ಮದು. ಸಾಲು ಹೊದಿಸಿ ಸ್ಮರಣೆಗೆ ಅದೇ ರೀತಿ ತಾಟಿದ ಹುರುಪು ಅಭಿನಂದನೆ ಕೊಡ್ಕ ತನ್ನ ಕೀರ್ತಿ ಸಂಕೇತಿ ಊರುಣ್ಮೆ 12 ಸಂಬಂಧಿಕರ ಸದಾಶಯ ನಮ್ಮವರು. ಸಾಲು ಹಾರ ಹಾಗೆಯೇ ಸ್ಮರಣೆಗೆ ಶೈತ ತೊಟ್ಟು ಗೌರವವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಸುಮಾರು 18 ವರ್ಷಗಳ ಕಾಲ ದೇಶ ಸೇವೆ ಮಾಡಿದ ನಮ್ಮ ಊರಿನ ಹೆಮ್ಮೆಯ ವೀರ ಯೋಧನಿಗೆ ನಾವೆಲ್ಲ ಕೂಡ ಅಭಿಮಾನದಿಂದ ಅಭಿವಂದಿಸೋಣ. ಅನೇಕ ವರ್ಷಗಳ ಕಾಲ ಸೇವೆ ಸಲ್ಲಿಸಿದಂತಹ ವೀರ ಯೋಧ ಸನ್ಮಾನ್ಯ ಶ್ರೀ ರಾಜೇಶ್ ಇವರಿಗೆ ಸನ್ಮಾನವನ್ನ ನೀಡ್ತಾ ಇದ್ದೇವೆ. ಶಾಲು ಹೊದಿಸಿ ಹಾರಾರ್ಪಣೆ ಅದೇ ರೀತಿ ಪೇಟ ಸ್ಮರಣಿಕೆಯನ್ನು ನೀಡಿ ಗೌರವ ಸಮರ್ಪಣೆ. ಜಲ ಸತ್ಯದ ಭೂಮಿಯಲ್ಲಿ ತಮ್ಮನ್ನ ಸನ್ಮಾನಿಸುವುದಕ್ಕೆ ನಾವು ಹರ್ಷಾಭಿನಂದಿಸಬೇಕಾಗಿ ಕೇಳ್ಕೊತಾ ಇದ್ದೀವಿ.
ಸುಮಾರು 20 ವರ್ಷಗಳ ಕಾಲ ದೇಶ ಸೇವೆ ಮಾಡಿದ ನಮ್ಮೂರಿನ ಹೆಮ್ಮೆಯ ವೀರ ಯೋಧ ತಮ್ಮೆಲ್ಲರ ಅಭಿಮಾನದ ಚಪ್ಪಾಳೆಯೊಂದಿಗೆ ಅವರಿಗೆ ಅಭಿನಂದಿಸೋಣ. ಶಾಲು ಹೊಲಿಸಿ ಹಾರ ಸಮರ್ಪಿಸಿ ಪೇಟ ತೊಟ್ಟು ಕಾಣಿಕೆಯನ್ನು ನೀಡಿ ಗೌರವ ಸಮರ್ಪಣೆ. ತಮ್ಮ ಕೀರ್ತಿ ಸದ್ಕೀರ್ತಿ ನಾಳೆಲ್ಲ ಪತ್ರದಲ್ಲಿ ಪ್ರಚಾರವಾಗಲಿ ಸಂಚರಿಸಲಿ ಎನ್ನುವ ಶುಭ ಭಾವನೆ, ಶುಭ ಕಾಮನೆ, ಶುಭ ಹಾರೈಕೆ ನಮ್ಮದು. ಸನ್ಮಾನವನ್ನು ಮಾಡ್ತಾ ಇದ್ದೇವೆ. ಭಾರತ ಮಾತೆಯ ಸೇವೆಯಲ್ಲಿ ನಿರಂತರವಾಗಿ ಸುಮಾರು 16 ವರ್ಷಗಳ ಕಾಲ ನಿತ್ಯ ನಿರಂತರವಾದಂತಹ ಸೇವೆಯನ್ನು ನೀಡಿದಂತಹ ನಮ್ಮೂರಿನ ಹೆಮ್ಮೆಯ ಇವರು ಎದುರಿಗೆ ತಾಯಿ ನಾಡಿನಲ್ಲಿ ನೀಡುವಂತಹ ಅಭಿಮಾನದ ಸನ್ಮಾನ ಅಭಿನಂದನೆ. ಅತಿಥಿ ಅಭ್ಯಾಗತರ ಉಪಸ್ಥಿತಿಯಲ್ಲಿ ಪುಣ್ಯದ ಮಣ್ಣು ಸತ್ಯದ ನೆಲದಲ್ಲಿ ತಮ್ಮನ್ನ ಅಭಿನಂದಿಸುವುದಕ್ಕೆ ಅಭಿವಂದಿಸುವುದಕ್ಕೆ ನಾವು ಹರ್ಷ ಪಡುತ್ತೇವೆ. ಈ ಊರಿಗೆ ಹೆಮ್ಮೆ ಪಡುವಂತಹ ವಿಚಾರ, ಅನೇಕ ವೀರ ಯೋಧರು ಈ ಊರಿನಲ್ಲಿ ಇದ್ದಾರೆ ಎನ್ನುವುದು ನಡೆದಿದ್ದರೂ ಅವರನ್ನು ಗುರುತಿಸುವುದು ಮುಖ್ಯ. ಈ ನಿಟ್ಟಿನಲ್ಲಿ ಸುಮಾರು 8 ವೀರ ಯೋಧರನ್ನ ಈ ವೇದಿಕೆಯಲ್ಲಿ ನಾವು ಸನ್ಮಾನಿತರಾಯಿನ ಎನ್ನ ಮಿತ್ರರೇ, ಇನಿ ಪಿಲಾರೆ ಯುವಕ ಮಂಡಲದ 44ನೇ ವಾರ್ಷಿಕೋತ್ಸವದ ಈ ಸಂದರ್ಭಡು ಈ ಊರದ ಈ ಪರಿಸರಡು ಇತ್ತನಂಚಿನ ಹಲವಾರು ಜನ ಈ ದೇಶಕ್ಕೆ ಬಡದು ತ್ಯಾಗ ಮಲ್ಪರೆ ಭಾರತಾಂಬಿನ ಸೇವೆ ಮಲ್ಪರೆ ಜೈದಿನ ಇತ್ತು ಜನ ನಮ್ಮ ಇದ್ರಡು ಉಳ್ಳೇರ ಪಂಪನ ಇನಿ ನಂಗೆ ಮಾತ್ರೆಗಳ ತೋಷ್ಪಾದ ಕೊರಿಯರು. ಬಹುಶಃ ಎಕಡೆ ಪಾತಿರ್ನ ಮಾಜಿ DYSP ಪಂಡ್ಲೆಕನೆ ಯೋಧರನ್ನ ದೇಹಡು ಯಾಪ ಮುಟ್ಟ ತಾಕತ್ತು ಪುಣ ಶಕ್ತಿ ಪುಣ ಅಡಿಮುಟ್ಟಲ ಅಕ್ಲು ಮಾಜಿ ಆದ ಸಾಧ್ಯಜಿ ಅಕ್ಲು ಯೋಧರೇ ಆದ ಉಪ್ಪೇರು ಪಂಪಣೇನು ನೆನಪಂತಂದು ಅಂಚಿನ ಕ್ಲೀನ್ಲ ಗುರುತಿಸ ಒಂದು ಅಂಜನೆ ಕರ್ತವ್ಯ ನಿಷ್ಠೆಯನ್ನು ಪಂಪಣಲೆ ಕೊಡೋ ಪ್ರಾಮಾಣಿಕವಾಯಿನ ಸೇವೆನು ಒಂದು ಇಲಾಖೆಡು ಕೊರಿಯರೇ ಸಾಧ್ಯ ಉಳ್ಳೊಂದು ಪಂಪಣೇನು ತೋಷ್ಪಾದ ಕೊರಿನ ಒಂಜಿ ವ್ಯಕ್ತಿಗಿಲ್ಲ ಇನಿ ಅವೇ ರೀತಿ ಈ ಊರುಡು ಅತ್ಯಂತ ದುರ್ಬಲ ವರ್ಗದ ಬಡವರ್ಗದ ಜನಕುಲಿನ ಗುರುತಿಸೋದು ಅಕ್ಲ ಸೇವೆ ಮಲ್ಪರೆ ಎಂದು ಜೈದಿನ ಸಮಾಜ ಸೇವಕದ ಗುರುತಿಸಾಯಿ ನಂಚಿನ ವ್ಯಕ್ತಿನ ಮಕ್ಕಳಿನ ಮಾತ ಈ ವೇದಿಕೆ ಅತ್ಯಂತ ಗೌರವ ರೀತಿಯಲ್ಲಿ ಮುಲ್ಪ ಸನ್ಮಾನ ಮಲ್ತಿನ ಈ ಪಿಲಾರಿ ಯುವಕ ಮಂಡಲದ ಸಂಸ್ಥೆದ ಮಾತಾ ಪದಾಧಿಕಾರಿಗಳ ಅಧ್ಯಕ್ಷರಿಗಳ ಎನ್ನ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಕೊಂಡೊಂದು ಎನ್ನರೆಡ್ಡಿ ಪಾತ್ರನ ಕರೆ ಮಾಡಿ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ನಮಸ್ಕರಿಸುತ್ತಾ ಮುಂಭಾಗದಲ್ಲಿ ಸೇರಿದಂತ ಎಲ್ಲ ಭಕ್ತ ಮಹಾಶಯರಿಗೆ ನನ್ನ ಮೊದಲನೇ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಪಿಲಾರ ಯುವಕ ಮಂಡಲ, ಪಿಲಾರ ಸೋಮೇಶ್ವರ ದಾರಂದ ಬಾಗಿಲು, ಈ ಯುವಕ ಮಂಡಲದವರು ಪ್ರತಿ ವರ್ಷ ಈ ನೇಮೋತ್ಸವ ಸಂದರ್ಭದಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾಡ್ತಾ ಇರ್ತಾರೆ. ಈ ಸಲದ ಈ ಕಾರ್ಯಕ್ರಮ ನನ್ನ ಮಟ್ಟಿಗೆ ಬಹಳ ವಿಶಿಷ್ಟವಾದ ಕಾರ್ಯಕ್ರಮ ಅಂತ ಕಾಣ್ತದೆ. ಯಾಕೆಂದ್ರೆ ನನಗೆ ಸನ್ಮಾನ ಮಾಡಿದ್ರು ಅಂತ ಹೇಳುದಲ್ಲ, ಸಮಾಜ ಸೇವಕರು ಹಾಗೂ ಗಡಿಯ ಸೈನಿಕ ಕೆಲಸದಲ್ಲಿರುವಂತಹ ನಿವೃತ್ತ ಯೋಧರಾಗಲಿ, ಈಗ ಪ್ರಸ್ತುತ ಕರ್ತವ್ಯದಲ್ಲಿರುವಂತಹ ಯೋಧರನ್ನು ಗುರುತಿಸಿ ಅವರನ್ನು ಸನ್ಮಾನ ಮಾಡಿದಂತಹ ಈ ಕಾರ್ಯಕ್ರಮ ಬಹಳ ವಿಶಿಷ್ಟವಾದಂತಹ ಕಾರ್ಯಕ್ರಮ. ಇನ್ನು ಮುಂದಕ್ಕೂ ಈ ಪಿಲಾರ್ ಯುವಕ ಮಂಡಲದವರು ಒಳ್ಳೊಳ್ಳೆ ಕಾರ್ಯಕ್ರಮವನ್ನು ಮಾಡಲಿ. ಅದೇ ರೀತಿ ನನ್ನನ್ನು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಸನ್ಮಾನಿಸಿದ ಕಾರಣ ಆ ಯುವಕ ಮಂಡಲದ ಗೌರವ ಅಧ್ಯಕ್ಷರು ಸರ್ವ ಪದಾಧಿಕಾರಿಗಳಿಗೆ ನನ್ನ ಹೃತ್ಪೂರ್ವಕವಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ನನಗೆ ಇವತ್ತಿನ ಈ ಸನ್ಮಾನ ಬಹಳ ಮುಖ್ಯವಾದ ಸನ್ಮಾನ ಅಂತ ಕಾಣ್ತದೆ.
ಯಾಕೆಂದರೆ ನನಗೆ ಕೆಲವು ಕಡೆ ಸನ್ಮಾನವಾಗಿದೆ, ಆದರೆ ಈ ಸನ್ಮಾನ ನನಗೆ ಮುಖ್ಯ ಅಂದರೆ ಯಾಕೆಂದರೆ ನಾನು ಕೂಡ ಈಗ ಇದೇ ಊರಿನ ಒಂದು ಸಾಮಾನ್ಯ ಸದಸ್ಯನಾಗಿದ್ದೇನೆ. ಆದ ಕಾರಣ ಈಗ ನಾನು ಜೀವನ ಮಾಡುವಂಥ ಈ ಊರಲ್ಲಿ, ಈ ಸತ್ಯದ ಮಣ್ಣಲ್ಲಿ ಈ ಸನ್ಮಾನ ಕಾರ್ಯಕ್ರಮವನ್ನು ಮಾಡಿದಂಥ ಈ ಕಾರ್ಯಕ್ರಮ ನನಗೆ ಬಹಳ ವಿಶಿಷ್ಟವಾದ ಕಾರ್ಯಕ್ರಮ. ಹೆಚ್ಚೇನು ಮಾತಾಡಲ್ಲ, ಎಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ ಅಂತೇಳಿ ಪ್ರಾರ್ಥಿಸ್ತಾ ನನ್ನ ಒಂದೆರಡು ಮಾತಾಡ್ತಾ ಇದ್ದೀನಿ. ಅಪ್ಪೆ ರಾಜರಾಜೇಶ್ವರಿ ಸಿದ್ಧಿನಾಯಕ ದೇವರಿಗೆ ಪ್ರಣಾಮ ಮಲ್ತೊಂದು ಈ ಊರದ ಸತ್ಯ ದೈವ ಏನ ಪಂಜಂದಾಯನ್ಲ ಕೊರಗಜ್ಜಾಗಿಲ ತರೆ ತಗ್ಗಾದು ಪರಶುರಾಮನ ಈ ಒಂಜಿ ಪುಣ್ಯ ಮನ್ನಡು ದೈವ ದೇವರೇನ ಒಂಜಿ ದೈವ ದೇವರಿನ ಒಂಜಿ ಎಡ್ಡೆ ಈ ಜಾಗೆ ತುಳು ಅಪ್ಪನ ಈ ಮನ್ನಡು ಅವು ಏತು ನೇಮ ಕೋಲು ಆವೊಂದುಂಡು ಭಾರಿ ಗೌಜಿ ನೇಮ ಕೋಲು ಆಪನ ಸಂದರ್ಭ ಅಂಚಿನ ಒಂಜಿ ಗೌಜಿದ ನೇಮ ನಮ್ಮ ಈ ಪಂಜಂದಾಯನ ನೇಮ. ಈ ಊರುಡೊಂಜಿ ಪಂಜಂದಾಯನ ನೇಮ ಈತ ಗೌಜಿರಿ ಬೇತೆ ಊರ್ಲ ಈ ಪಂಜಂದಾಯನ ನೇಮ ಆ ಪೂಜಾ ಪುನಾತ್ ಗೌಜಿರಿ ಪಂಜಂದಾಯನ ನೇಮನ ಆವೊಂದುಂಡು. ಈ ಕಾರಣ ಈ ಊರ್ದ ಮಾತ ಭಕ್ತಿಯರ್ಲ ಈ ಊರ್ದ ಜನಕುಲು ಬಕ್ಕ ಈ ಊರ್ದ ಪೂರ ಸಂಘ ಸಂಸ್ಥೆಯರು ಐಟ್ಲ ನಮ್ಮ ಪಿಲಾರಿ ಯುವಕ ಮಂಡಲನು ಖಂಡಿತವಾದ ಸ್ಮರಣೆ ಮಾಡ್ಕೊಡು. ಪಿಲಾರಿ ಯುವಕ ಮಂಡಲದಲ್ಲಿ ಸುಮಾರು 44 ವರ್ಷದ ತುಂಬು ಈ ಊರ್ದ ಈ ಒಂಜಿ ಪಂಜಂದಾಯನ ದೈವದ ಈ ಕಾರ್ಯಕ್ರಮಡು ಪಂಜಂದಾಯನ ದೈವದ ಆ ಒಂಜಿ ಬಂಡಾರ ಬನ್ನಾಗ ಈ ಕಂಡೋಡು ಈ ಊರುಡು ಈ ಮೂಲು ಬೋಡಿತಾತಿ ಜನ ಬೋಡು ಕಂಡ ನಿಲಿಕೆ ಜನ ಬೋಡು ಪನ್ಪನ ಆ ಒಂಜಿ ದೂರ ದೃಷ್ಟಿ ಇತ್ತು. ಐದು ಪಕ್ಕ ಆ ದೈವದ ಆ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೆ ಒಂಜಿ ಮನರಂಜನೆ ಕಾರ್ಯಕ್ರಮ ಬೋರ್ಡು ಪನ್ಪನ ಆ ಒಂಜಿ ಮಾತ ಒಂಜಿ ದೃಷ್ಟಿ ಇದು ಸುಮಾರು 44 ವರ್ಷದ ತುಂಬು ಈ ಒಂಜಿ ವಾರ್ಷಿಕೋತ್ಸವ ಆಗಲ್ಲ ಸಂಘದ ವಾರ್ಷಿಕೋತ್ಸವಲ್ಲ ಮುಲ್ತ ಜನರಿಗೆ ಮನರಂಜನೆ ಕೊರ್ಪನಂಚಲ್ಲ ಆ ಭಂಡಾರ ಬಂದಾಗ ಜನಗಳು ಉಪ್ಪನ ಇಂಚ ಪೂರ ಒಂಜಿ ದೃಷ್ಟಿ ಇದು ಮೂಲಂಜಿ ನಾಟಕ ಮನ್ಪರಿಸಲು ಮಂತೇರು ಸುಮಾರು 43 ವರ್ಷಡು ಮಿಕಲ್ 4 ನಾಟಕ ಮೂಲ ಗೊಬ್ಬ ಹೊಂದಿದ್ದೇರು ನಿಕ್ಲೆ ಮನರಂಜನೆ ಕೊರೊಂದಿತ್ತೇರು. ಈ ವರ್ಷದಾದ ನಾಟಕ ಹೊಂತಾಯಿರು ಬೇತೆ ವಿಶಿಷ್ಟವಾದ ಕಾರ್ಯಕ್ರಮ ಕೊರಿಯರು ಐತ ಒಟ್ಟಿಗೆ 10 ಜನ ಸಾಮಾಜಿಕ ಕಾರ್ಯಕರ್ತೆಲ್ಲ ವೀರ ಯೋಧರಿಗಳ ಒಂಜಿ ಸನ್ಮಾನ ಮನ್ಪನಂಚಿನ ಒಂಜಿ ವಿಶೇಷ ಭಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ನಮ್ಮ ಈ ಒಂಜಿ ವೇದಿಕೆ ರೀತಿ ಕೊರಿಯರು. ಈತು ಸೋಕದ ಒಂಜಿ ನೇಮ ಪುನ ಈತ ಗೌಜಿ ನೇಮ ಇರೆ ಈ ಪಿಲಾರಿ ಯುವಕ ಮಂಡಲದಕಲ ಖಂಡಿತ ಒಂಜಿ ಪೂರ್ಣ ಸಹಕಾರ ಪೂರ್ಣ ಅಕಲ ಒಂಜಿ ಶ್ರಮ ಬರ್ತದೆ. ಈ ನೇಮನ ಒಂಜಿ ಎಡ್ಡ ಪೊರ್ಲು ಮಂತು ಕೊರ್ಪನಂಚಿನ ಕೆಲಸ ಮಂತಂದಿರ್ಲೇರು ಐತ ಜೊತೆಗೆ ಆ ದೈವದ ಒಂಜಿ ಕಾರ್ಣಿಕಲ ಉಂಟಮಲ್ಲ ಆ ಕಾರ್ಣಿಕಡೆ ನಮ್ಮ ಈ ಊರ್ದ ಈತು ಪುರ್ಲದ ಗೌಜಿ ನೇಮ ಪುಂಟು. ಕಾರ್ಣಿಕ ಬಂದಾಗ ಕೆಲವು ವಿಚಾರ ಎಲ್ಲ ಬರ್ಪುಂಡು ನಮ್ಮೇಟೆ ಕೆಲವು ಮೆಗಲು ಉಪ್ಪೇರು ವಿಚಾರವಾದಿಗಳು ಬುದ್ಧಿವಂತೇರಂದು ದೈವ ದೇವರ ಇಜ್ಜಿ ಬನ್ಪನಂಚಿನ ಜನಕುಲ್ಲೇರು ಒಬ್ಬಜಿ ಮೂಢನಂಬಿಕೆ ಅಂದು ನಮ್ಮ ಏತ ನಂಬೋಣ ನಮ್ಮ ಶಕ್ತಿ ಇದೆ ನಮ್ಮ ಹಿರಿಯಕರು ಪಂಡು ಕೊಡ್ತೇನೆ ನಮ್ಮ ನಂಬೋದಿಲ್ಲ ಆಂಡ ಕೆಲ ವಿಚಾರವಂತೇರು ಇತ್ತದ ಬುದ್ಧಿಜೀವಿಲು ಬನ್ಪನಕಲು ಈ ದೈವಲ ಇಜ್ಜಿ ದೇವರ ಇಜ್ಜಿ ಓಲ ಇಜ್ಜಿ ಪಕ್ಕಡೆ ಮೂಢನಂಬಿಕೆ ಅಂತ ಬನ್ಪೇರು. ನಮ್ಮ ಹಿಂದೂ ಧರ್ಮಡು ಓಲ ಮೂಢನಂಬಿಕೆ ಇಜ್ಜಿ ಅಕಲು ಮಲ್ತು ಕೊಡ್ತಾನೆ ಅಕಲು ಪಂತು ಕೊಡ್ತಾನೆ ನಂಗೆ ಪೂರ್ವ ಸತ್ಯಲಿ ಕೆಲವು ಎಲ್ಲೆಲ್ಲೇ ವಿಷಯ ಆದಪ್ಪು ಒಂಜಿ ಅಶ್ವತ್ಥ ಮರ ಸುತ್ತುನ ಅಂದ ಉದಾಹರಣೆಗೆ ಅಶ್ವತ್ಥ ಮರ ಸುತ್ತುನ ಐಕಲ ತಮಾಷೆ ಮನ್ಪನಕಲು ಪೇರು ಆಂಡ ಅಶ್ವತ್ಥ ಮರ ಸುತ್ತುನ ನಿಜವಾದ ಬಾರಿ ಅಡ್ಡೆ ಇಡೀ ಜಗತ್ತಲ್ಲಿ ನಂಗೆ ನಮ್ಮ ಮನುಷ್ಯರಿಗೆ ಅತೀ ಎಡ್ಡೆ ಒಂಜಿ ಗಾಲಿ ಕೊರ್ಪಣಂಚಿನ ಮರ ಇತ್ತು ನಡ ಅಶ್ವತ್ಥ ಮರ. ಆ ಅಶ್ವತ್ಥ ಮರ ನಮ್ಮ ಹಿರಿಯಕರು ಬಂತೇಳಿ ಸುತ್ತೇರೆ ಐಕ್ ಬೇತ ಧಾರ್ಮಿಕ ಮತ್ತು ಭಕ್ತಿದ ಕೊರ್ದೊಪ್ಪೇರು ಹಿರಿಯಕಲು ಆ ಮರ ಸುತ್ತಿನಿರ್ದಾದ ನಮ್ಮ ಶರೀರಡುಪ್ಪನ ಏತೋ ಸೀಕುಲು ಆ ಅಶ್ವತ್ಥ ಮರದ ಗಾಲಿ ಡುಪ್ಪನು ಜಗತ್ತಡೆ ಅತೀ ಹೆಚ್ಚು ಒಂಜಿ ಎಡ್ಡೆ ಗಾಲಿ ಕೊರ್ಪಣ ಮರ ಇತ್ತು ನಾಡ ಅಶ್ವತ್ಥ ಮರ ಅನ್ನ ನಂಬಿಕೆ ಇಜ್ಜಿ ನಂಗೆ ನಂಬಿಕೆ ಇಜ್ಜಿ ನಮ್ಮ ಹಿರಿಯಕರು ಬಂದು ನಂಗೆ ನಂಬಿಕೆ ಇಜ್ಜಿ ಅಮೇರಿಕದನ ಜಪಾನ್ದನ ವಿಜ್ಞಾನಿಗಳು ಬಂದ ಸತ್ತಿಗೆ ನಂಗೆ ಸತ್ಯ ಉಂಡವು ಬೊಕ್ಕ ಜಲ್ಯ ನಮ್ಮ ಇಲ್ಲಲ್ಲಿ ತುಳಸಿ ಉಂಡು ತುಳಸಿ ಕಾಂಡೆ ಭಕ್ತಿಡಿ ಆ ನೀರು ಮೈತದೆ ಒಂಜಿ ಮೂಜಿ ಸುತ್ತು ಬತ್ತನ ಖಂಡಿತ ಈ ಪುಂಜೋಲಿಗೆ ತೆರೆ ಕೊತ್ತುನ ಕೆನ್ನಿ ಕೊತ್ತುನ ಅಂದು ಆ ಕೆನ್ನಿ ಕೊತ್ತುನ ತೆರೆ ಕೊತ್ತುನ ಸೀಕ್ ಪ್ರತಿನಿತ್ಯ ನಮ್ಮ ತುಳಸಿ ನೀರು ಮೈತ್ರ ಖಂಡಿತ ಪೋಪುನು ಬನ್ಪೇರು ಎಂಕುಲು ಬನ್ಪತ್ತೆ ಸೈಂಟಿಸ್ಟ್ ನಕಲು ಬನ್ಪನಂಚಿನ ವಿಷಯ ಎಂಚ ನಮ್ಮ ನಂಬಿಕೆ ಖಂಡಿತ ಸತ್ಯ ಉಂಟು ಐಟು ಮೂಢನಂಬಿಕೆ ಇಜ್ಜಿ ದುಂಬದಕಲ್ ನಮ್ಮ ಉಪ್ಪುನು ಗೊದ್ದುದು ಮಜಿಟ್ ಗುದ್ದುದು ಕುಕ್ಕುದ ಎರಡು ಕೂಲ್ ದೆಕ್ಕೋದಿತ್ತೇರೆ
ಐನ್ಲ ನಮ್ಮ ದಾದನ್ಯ ಅಂತಂದಿತ್ತ ಇತ್ತೆ ಇಡೀ ಜಗತ್ ಪ್ರಸಿದ್ಧವಾದ ಒಂಜಿ ಟೂತ್ ಪೇಸ್ಟ್ ಪನೊಂದುಂಡು ನಿಮ್ಮ ಪೇಸ್ಟಲ್ಲಿ ಉಪ್ಪಿದೆಯಾ ಅಂತ ನಂಗೆ 1000 ವರ್ಷ ತುಂಬ ಉಪ್ಪದ ನಮ್ಮ ಹಿರಿಯಾಕ್ಲಿ ಗೊತ್ತುಂಡು ಅಕ್ಲಿಗೆ ಮತ್ತೆ ಇತ್ತೆ ಗೊತ್ತಾಯ್ತು ಇಂಚ ನಮ್ಮ ಧಾರ್ಮಿಕ ಭಾವನೆ ಪಾತಿರ್ದು ಮಾಡ ಏತ್ಲ ಉಂಡು ಸಾವಿರಾರು ನಮ್ಮ ನಂಬಿಕೆಯಲ್ಲೇನೆ ಸಾವಿರಾರು ನಮ್ಮ ಈ ಹಿರಿಯಕ್ಕೆ ಬಂದ ಅಂದೇನೆ ನಮ್ಮೊಂದುಲ್ಲ ಆಂಡಲ ನಮ್ಮ ಪ್ರತಿ ಒಂಜೆಲ್ಲ ಈ ಆಚಾರ ವಿಚಾರ ಬುದ್ಧಿವಂತಿರು ನಮ್ಮ ಮೂಢನಂಬಿಕೆ ಬಂದಿದ್ದಾರೆ. ಈ ಪಿಲಾರ ಯುವಕ ಮಂಡಲದಾಗಲೇ ನನಾತಿ ಎಡ್ಡ ಕಾರ್ಯಕ್ರಮ ಮೊಲ್ತದೆ ಈ ಊರಿಗೂ ಮನೋರಂಜನೆ ಕೊಡ್ದು ಈ ದೈವದ ಸೇವೆ ಮಲ್ಪನಂಚಿನ ಆ ಭಾಗ್ಯ ಯೋಗ್ಯನ ಆಗ್ಲಿ ಆ ಪಂಜಂದಾಯ ಕೊರಡು ಈ ಉಳಿದ ಕಲೆಗಳ ಒಂಜಿ ಎಡ್ಡೆ ಆಪನಂಚಿನ ಆ ಭಾಗ್ಯ ಯೋಗ್ಯನ ಪಂಜಂದಾಯ ಕೊರಡು ನಲ್ಲ ಮಸ್ತಿನ ಪಾತಿರ್ನಕ್ಲಲ್ಲಿ ಹೆಚ್ಚು ಪಾತಿರೆ ಏನು ತಯಾರಿಜ್ಜಿ ನಿಖಿಲ ಎಂಗಳ ಪಾತಿರಕ್ಕೆ ನೇರ ಕುಲ್ಲುತ್ಯಾರ ನಿಖಿಲ ಮನೋರಂಜನೆ ಒಳದ ಕುಲ್ಲುದಾರ ಖಂಡಿತ ಗೊತ್ತುಂಡು ನಿಖಿಲೆ ಮಾತೆರೆ ಕೈ ಮುಗಿದು ಆ ಪಂಜಂದಾಯ ನಂಕು ಮಾತೆರೆಗಳ ಎಡ್ಡೆ ಮಲ್ಪಡೆ ಈ ಪಿಲಾರ ಯುವಕ ಮಂಡಲದಲ್ಲಿ ಎಡ್ಡೆ ಮಲ್ಪಡ ನಮಕ್ ಮಾತೆರ ಉತ್ತರೋತ್ತರ ಅಭಿವೃದ್ಧಿ ಕೋರ್ಪಣಂಚಿನ ಆ ಯೋಗ ಭಾಗ್ಯನ ಪಂಜಂದಾಯ ನಂಗೆ ಮಾತೆರೆ ಕೊರಡು ಪಂಡದು ಏನು ರೆಡ್ಡು ಪಾತೆರ ಉಂಟವೆ. ಜೈ ಸೋಮನಾಥ. ಅಡಿದಾವರಲಿಗೆ ಅಡ್ಡಬೂರೊಂದು ಅವೇ ಪ್ರಕಾರ ನಮ್ಮನ್ನು ಕಾಲೊಡ್ದಿಂಚ ಕಾತೊಂದು ಬೈದಿನಂಚಿನ ಈ ಗ್ರಾಮ ದೈವ ಶ್ರೀ ಅರಸು ಪಂಜಂದಯ್ಯ ದೈವದ ದಿವ್ಯ ಸನ್ನಿಧಿಗೆ ತರತಗ್ಗ ಒಂದು ಇನ್ನು ಪ್ರಪ್ರಥಮವಾದ ಜಾಸ್ತಿ ಪಾತ್ರ ಬೋಬುಜಿ ಎರಡು ಮೂಜು ವಿಚಾರನು ಪನ್ನಡು ಬಂದಿಲ್ಲ. ಪ್ರಪ್ರಥಮವಾದ ಪನ್ಪನೊಂದು ಪಂಡ ನಮ್ಮ ಪಿಲಾರ್ ಯುವಕ ಮಂಡಲದ 44ನೇ ವಾರ್ಷಿಕೋತ್ಸವ ಪಂಡ ಒಂದು ಒಂಜಿ ಐತ ಜವಾನಿದ ಕರೀದು ಒಂಜಿ 5ನೇ ವರ್ಷಕ್ಕೆ ಪೋಪನಂಚಿನಜಿ ಸಾದಿ ಈ ಪೊರ್ತಗು ಒಂದೊಂಜಿ ಸಂಘಟನೆ ಬಾರಿ ಪಕ್ವವಾತನಿಂದ ಪಂಡದು ನಂಗೆ ತೋರಿಕೆಗೆ ಬರ್ಪುನ ಎಂಚಂದು ಪನ್ನಾಗ ಮುಕ್ಕಲು ಆಯೋಜನೆ ಮಂತಿನಂಚಿನಂತ ಈ ಕಾರ್ಯಕ್ರಮ ದಯಪಂಡ ಇತ್ತೆ ನಮಗೆ ಲೈವ್ ವಿಷಯ ಅಂದು ಪಂಡಾಗ ಪ್ರತಿ ಒಂಜಿ ಸಂದರ್ಭಡ್ಲ ದೇಶ ಸೇವೆಗೆ ಸಂಬಂಧಪಟ್ಟಿನಂಚಿನ ಮಸ್ತ್ ವಿಷಯ ಇತ್ತೆ ನಡೆದುಂಡು ಅವೇ ಪ್ರಕಾರವಾದ ರೀಸೆಂಟ್ ಆಗಿನಂಚಿನ ಒಂಜಿ ನಮ್ಮ ದೇಶದ ವಿಷಯನ ಅದು ಅವೇ ಪ್ರಕಾರವಾದ ಆ ನಮಗೆ ತೆರಿಪಾನಗ ಮೂಲು ಎಂಗೆ ಫೋನ್ ಮಂತಿನ ಸಂದರ್ಭ ಪಂಡೇರು ದಾದ ಕಾರ್ಯಕ್ರಮ ದೀತಾರೆ ನಾವು ಪಂಡೇರು ಎಂಗಳ ಸೈನಿಕರು ವೀರ ಯೋಧರಲ್ಲಿ ಹಾಕ್ಲಿನ ಮೂಲಿನ ಸನ್ಮಾನ ಮಂತದಿಲ್ಲ ಅಂತ ಅಂಚ ಅದಪ್ಪನಾಗ ನಮಕ್ ದುಂಬು ಸೇನೆಗೆ ಸೇರೋಣ ಪಂಡ ಒಂಜಿ ರಾಜನ ಇತಿಹಾಸನ ತೂನಂದಾಂಡ ಒಂಜಿ ರಾಜನ ಆಡಳಿತ ಪ್ರತಿ ಒಂಜಿ ಇಲ್ಲಲ್ದು ಒಂಜೊಂಜಿ ಆನು ಮಗನು ಸೈನ್ಯಕ್ಕೆ ಸೇರ್ಪೋಡು ಕಂಪಲ್ಸರಿ ನಿರ್ತದೆ ಆಂಡ ನಮ್ಮ ಇನ್ನು ಪುಣ್ಯವಂತಿರದ ಹೇಗೆಂದು ಪನ್ನಾಗ ನಮಕ್ ಪೋಯರಾಯ್ಚಿಂದ ನಮ್ಮ ಸೇನೆ ಬಾರಿ ಸುಸಜ್ಜಿತವಾದುಂಡು ಬಾರಿ ಅಡ್ಡ ರೀತಿ ನಮಗೆ ಸೇವೆ ಕೊಡೋದಿಲ್ಲ ನಮ್ಮ ಈ ರಾತ್ರಿ ಪೊರುಳು ಜೆಪ್ಪವನ್ನು ಪಂಡ ಅವು ಅಖಿಲೊಂಜಿ ಅವಳು ಕನ್ನದ ನಿದ್ರೆ ಬಿಡ್ದು ಕಾತೊಂಜಿ ಕಾರಣ ನಮ್ಮ ಇನಿ ಮೂಲ ಪೊರುಳೆ ನಂದಿಲ್ಲ ಅವೇ ಪ್ರಕಾರವಾದ ಮೂಲೊಂಜಿ ಅತಿಥಿಗಳೊಂಜಿ ಸಂಯೋಜನೆ ತೂಂಡುಂದಾಂಡ ಅದು ತಿರ್ತಿಡು ಅಕ್ಲಿ ವಿದ್ಯಾಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ದೀತೇರು ಅವೇ ಪ್ರಕಾರ ಮಾಧ್ಯಮಡು ವ್ಯವಹಾರ ಕ್ಷೇತ್ರ ಉಂಟು ಅವೇ ಪ್ರಕಾರ ಮುಗುಲಿಡು ಇತ್ತದ ಬಾರಿ ಒಂಜಿ ಪವರ್ಫುಲ್ ಟೂಲ್ ಆಯ್ನಂಚಿನ ಮಾಧ್ಯಮ ದೀತೇರು ಒಂದೊಂಜಿ ಬಾರಿ ನಿಜವಾದ ಮುಕ್ಕಲಂಜಿ ಕಾರ್ಯ ಸಂಯೋಜನೆಯನ್ನು ಮಾತಿರ್ಲಂಜಿ ನಮ್ಮ ಪುಗಾರ್ ತೆಗೆದ ತೊಂದಂಚಿನ ವಿಚಾರ ಅವೇ ಪ್ರಕಾರವಾದ ಒಂಜಿ ಕ್ಷೇತ್ರಡು ಭಕ್ತಿಲ ಓಡು ಶಕ್ತಿಲ ಓಡಿಗೆ ಅಂಚದುಪ್ಪನಾಗ ನಮ್ಮ ಬರಿಟ್ ನಮ್ಮ ಮಾತ ಭಕ್ತಿ ಸಿಂಜಿದು ಮುಲುಕುಲುದ ನಮ್ಮ ಅತಿಥಿಯಾದ ಬರಪುನಂಚಿನ ನಮ್ಮ ಗ್ರಾಮ ದೈವದ ಒಂಜಿ ಭಂಡಾರದ ಪೊರ್ಲು ತೂಯರ ನೇಮದ ಪೊರ್ಲು ತೂಯರ ಮಾತೊಂದು ಕಾತೊಂದು ಕುಲ್ದ ಅಂಚದುಪ್ಪನಾಗ ನೀನು ಕಾಲಿ ತೂದು ಪೋಯರವಲ್ಲಿ ಮೂಲ ಕಲಾರಾಧನೆಲ್ಲ ಆವುಡು ಅವೇ ಪ್ರಕಾರವಾದ ನಮ್ಮ ಧರ್ಮದ ವಿಚಾರಲ್ಲಿ ಇಂಚಿನೊಂಡು ಅವು ಪೂರ ಮಾತ ಎಲ್ಲೇ ಜೋಕ್ಲೆಡ್ದ ಪಕ್ಕದ ಮಾತೆರೆಗಳ ತೆರೆಯೋಡು ಪನ್ಪುನಂಚಿನ ಮಹಾ ಒಂಜಿ ಉದ್ದೇಶನು ಈ ಒಂದು ಯುವಕ ಮಂಡಲದ ಬಾರಿ ಒಂಜಿ ಪೊರ್ಲುದಂಚಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತದೇರು ಅವೇ ಪ್ರಕಾರ ನಮಕ್ ಒವೇ ರೈತರು ಪೋಪುಂದಾಂಡಲ್ಲ ನಮ್ಮ ಏಪಲ ಪ್ರಾರ್ಥನೆ ಮನ್ಪುನಿ ನಮ್ಮ ಗುರು ಹಿರಿಯರೆಲ್ಲ ದೈವ ದೇವರೆಲ್ಲ ಅಂಚನೆ ನಮ್ಮ ಇನಿ ಮಾತೆರ್ಲ ಒಕ್ಕೋರ್ಮೇಡು ಸೇರಿದು ಪನ್ನೊಡದಾದ ಅಂದು ಪಂಡಾಗ ನಮ್ಮನ್ನು ಕಾಪುನಂಚಿನ ನಮ್ಮ ದೇಶನ ಕಾಪುನಂಚಿನ ವೀರ ಯೋಧರಿಗೆ ನಮ್ಮ ಈ ತುಲ ಮಣ್ಣಡಿತ್ತಿನಂಚಿನ ಮಾತ ದೈವ ದೇವರೆಲ್ಲ ಅಕ್ಲ ಎಡ್ಡ ರೀತಿಯ ಒಂಜಿ ಶಕ್ತಿಗರಡು ಅಕ್ಲೆ ಸರ್ವ ರೀತಿಯ ರಕ್ಷಣೆ ಮನ್ಪಡು ನಮ್ಮ ದೇಶ ನನಾದು ಬಲಿಷ್ಠವಾದ ಬೆಲೆಯಡು ಅವೇ ಪ್ರಕಾರ ಇತ್ತನೆ ನಮ್ಮ ಮಿತ್ರ ಪವಿತ್ರನೆ ಬಂಡೇರು ಬಾರಿ ಶೋಕದ ಒಂಜಿ ಪಾತಿರ ನಮ್ಮ ಒವೇ ಒಂಜಿ ನಮ್ಮ ಒಂಜಿ ಶತಾಯುಷಿ ಆದ ಬಾಲೋಡದು ಬಂದಂಡ ನಂಗೆ ಮೂಜಿ ವಿಚಾರಲ ಬೋಡಿಗೆ ಅವು ಬಂಡ ಒಂಜಿ ಆಹಾರ ಬಕ್ಕೊಂಜಿ ವಿಚಾರ ಬಕ್ಕೊಂಜಿ ವ್ಯವಹಾರ ಒಂದು ಮೂಜಿಲ ಬಾರಿ ಎಡ್ಡೆತ್ತುಂದಾಂಡ ನಮ್ಮ ಶತಾಯುಷಿ ಆದ
ಬಾಳುವಾನು ದಯಪಂಡ ಇತ್ತನೆ ಬಂದಿರ ನಮ್ಮ ವಿಚಾರಗಳು ಅವು ಮೌಢ್ಯ ವಿಚಾರಲತ್ತು ದಯಪಂಡ ಲಾರ್ಡ್ ಮೆಕಾಲಿ ಮಂತ್ರಿನಂಚಿನ ಆ ಮಂತ್ರಿನ ಸರ್ವೇಡ್ ಅಕ್ಲಿಗೆ ಬ್ರಿಟಿಷ್ ಆಡಳಿತ ಇದೆ ಬರ್ಪನಂಚಿನ ಸಂದರ್ಭಡು ಮೂಲ ನಮ್ಮ ಪೂರಾ ದೇಶವನ್ನು ಸುತ್ತನಾಗ ಅಕ್ಲೆಗೆ ತೇರಿ ನೆಂಜಿನ ಬಂಡೆಗೆ ಈ ಭಾರತ ಟೊಲ್ಲತ್ತು ಈ ಭಾರತದ ಸಂಸ್ಕೃತಿ ಸಾರ ಈ ಭಾರತ ದೇಶದ ಸಂಸ್ಕೃತಿ ಸಾರ ಉಂಡು ಅಕ್ಲೇನ ಆಲೋಡಂದಾಂಡ ಅಕ್ಲಡ ಇತ್ತಿನಂಚಿನ ಆ ಸಂಸ್ಕೃತಿದ ಸಾರನು ಒಳಿಪೋಡು ಅಪಗ ಮಾತ್ರ ನಮಗೆ ಮೂಲ ರಾಜ ಆಡಳಿತ ಪೊಲಿ ಬಂಪುನಂಚಿನ ಕುಯುಕ್ತಿ ನಾಯಿ ಅಕ್ಲೆಗೆ ತೆರಿಪಾಯಿನಿಡ್ದವರ ಅಕ್ಲೆ ನಮ್ಮ ಇತ್ತಿನಂಚಿನ ಸಂಸ್ಕೃತಿನ ಪುರಾಪಾಯರು ನಮ್ಮಡು ಇತ್ತಿನಂಚಿನ ಎಡ್ಡೆಗೆ ಮಂತಿನಂಚಿನ ಜಾತಿ ಧರ್ಮಲಿನ ಅವಲವಲೆ ಉಲೈ ಪೊಡಿಪದು ನಮ್ಮನೆ ಲಡಾಯಿ ಮನ್ಪುಲಕ ಮನ್ಪೊಂದತ್ತೀರಿ ದಾಯ ಬಂಡ ಈ ಜಾತಿ ಧರ್ಮ ಮನ್ಪುನಂಚಿನ ವಿಚಾರ ಅವು ಒಂಜಿ ಬೇಪೆ ನಮಗೊಂಜಿ ಸೇರುನಂಚಿನ ಸಾದಿ ಲಾಸ್ಟ್ಗೆ ಎಂಚಿನ ಎತ್ತಿಂದಲ್ಲ ಪುರುಷಾರ್ಥಲ್ 4 ಧರ್ಮಾರ್ಥ ಕಾಮ ಮೋಕ್ಷ ಬಂಡದು ಈ ಪ್ರತಿ ಒಂಜಿ 4 ಹೆಜ್ಜೆಗೆ ಪೋಡನಲ್ಲ ನಮಗೆ ಪೋಪನಂಚಿನ ಸಾದಿ ಬೇತೆನೆ ಉಂಡು ಈ ಗೃಹಸ್ಥಾಶ್ರಮ ಈತದು ನಮ್ಮ ಅನ್ಪುನಂಚಿನ ಕಾರ್ಯಕ್ರಮ ಏತೋ ಉಂಡು ಅಂಚಾದ ಉಪ್ಪನಾಗ ನಮ್ಮ ಪೋಪನ ಸಾದಿನ ದಿಯೋನ್ಗ ವಾ ವಿಚಾರ ವಾ ಧರ್ಮ ವಾ ಒಂದು ಬೊಡ್ಚಿನಂಕ್ ಸಮಾಜ ಎಡ್ಡೆ ಆಂಡಿನ ನಮ್ಮ ದೇಶ ಎಡ್ಡೆ ಹಾಪುಂಡು ದಯಗ ಬಂಡ ವಿದ್ಯಾಹೀನಂ ಪಶು ಶಮನಂ ಏಪಲ ಜನಕ್ಲಿ ನಾರಾಯಣ ಗುರುಸ್ವಾಮಿ ಪನ್ನಂಚಿನ ಪಾತ್ರಲಂದು ಏಪಲ ಒಂಜಿ ಕ್ಷೇತ್ರ ಒಂಜಿ ದೇವಸ್ಥಾನ ಉಂಡು ಪಂಡಾಂಡ ಅವಲೊಂಜಿ ಶಾಲೆ ಕಟ್ಟಾಲೆ ಎಂದು ದಯಗಂದು ಪಂಡ ಶಾಲೆಡ್ ನಮಗೆ ಏತು ವಿಚಾರಗಳು ತೆರೆಯುವುದು ಪಂಡಾಗ ಅವಳು ಮಾತಾ ಜೋಕುಲು ಏತೇದೇ ಶ್ರೀಮಂತ ವರ್ಗದ ಅದುಪ್ಪು ಪಾಪದ ವರ್ಗದ ಅದುಪ್ಪು ಒಂಜಿ ಓವೇ ಒಂಜಿ ಭೇದ ಭಾವ ಮಾತಾ ಜೋಕುಲು ಒಂಜೇತಿಗಿಡು ಕುಲದ ಕಲ್ಪನಂಚಿನಂಜಿ ಸಂದರ್ಭ ಅಂಚನೆ ಅವಲಂಜಿ ಗುರು ದೀತಿಯರು ಗುರು ಆರ್ ಕೊರನಂಚಿನ ವಿಚಾರಲು ದಯಪಂಡ ಎಂಗ್ಲಿನ ಈ ಮೂಲ ಮತ್ತು ಪಾತ್ರರೊಂದು ಪಂಡಾಗ ಎಂಗ್ಲ ಅಪ್ಪೆಮ್ಮನ ಆಶೀರ್ವಾದಲ ಅವೇ ಪ್ರಕಾರ ಎಂಗ್ಲು ಗುರುಕುಲು ಕಲ್ಪಾಯನಂಚಿನ ವಿದ್ಯೆ ನಮ್ಮ ಓಲು ವಿದ್ಯೆ ನಮ್ಮ ಏಪ ನಮ್ಮ ಉಂಡ ನಮ್ಮ ವಾ ಕ್ಷೇತ್ರವು ಪೌಂಡು ನಮ್ಮ ನಮ್ಮನ್ನು ಖಂಡಿತವಾದ ಗುರಿತಿಸುವರು ಅಂಚಾದು ಪುನಗ ಮಾತ ಈ ಬಾರಿಸೋಗದ ಕಾರ್ಯಕ್ರಮ ಗುರಿಯರು ನಮ್ಮ ಜೋಕುಲು ದಯಪಂಡ ಐಟೆ ಪೂರ ಎಡೆಡ್ಡ ವಿಷಯಲೆಂಡು ಅಕ್ಲಿಗೆ ಆ ಜೋಕುಲು ನಲಿಪನಂಚಿನ ಖುಷಿ ತೋನಾಗ ಹಿರಿಯ ಮೂಲು ಅಕ್ಲ ಪೋಷಕರ ಬಂದದ್ದು ವಿಡಿಯೋ ಬಂದದ್ದು ಬಾರಿ ಶೋಕಡೆ ಎಂಜಾಯ್ ಬಂದದ್ದು ಪೇರು ಅಂಚದು ಉಪ್ಪನಾಗ ನಮ್ಮ ಈ ವಿಷಯ ನಮ್ಮ ಅಕ್ಲೆಗೆ ಒವೇ ನೃತ್ಯ ಅವಡಿನ ಕಲ್ಪನಾಗ ಅಕ್ಲೆಗೆ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರನ ಅಕ್ಲೆ ಕೊರ್ಪಾಗ ಅಕ್ಲೆ ವಿಜ್ಞಾನಿಲೆ ಆವಡು ಅತ್ತಂದ ಯೋಧರೇ ಆವಡು ಒವೇ ಆವಡು ಮೊದಲು ಮಾನವನಾಗು ಪಂಡ ಫಸ್ಟ್ ನಮ್ಮ ಮನುಷ್ಯ ಆನಂದ್ರ ನಮ್ಮ ಏತೋ ವಿಷಯಗಳು ನಮ್ಮ ಬೆಲೆಗೋಳಿ ನಮ್ಮ ಜ್ಞಾನನು ವರ್ಧನೆ ಬಂದುರ್ಗ ಅವೇ ಪ್ರಕಾರವಾದ ನನಲಾತ್ ಈ ಯುವಕ ಮಂಡಲಗೆ ದೇವರು ಬೋಡಾಯನಂಚಿನ ಅಕ್ಲೆಗೆ ಎಡ್ಡೆ ರೀತಿ ಅಂಚಿನ ಆಲೋಚನೆಗಳು ಕೊರಡು ನನಲಾತ್ ಒಂದು ಕ್ಷೇತ್ರ ಆವಡು ಅತ್ತಿಂದ ನಮಗೆ ಯುವಕ ಮಂಡಲ ಬೆಲಗಡು ಅವೇ ಪ್ರಕಾರ ನನವರೇ ಅನ್ನಟು ವೇದಾತಂದು ಪಂಡಾಗ ನಮ್ಮನ್ನು ಕಾತಂದು ಪುನಂಚಿನ ನಮ್ಮ ದೇಶನ ಕಾಪನಂಚಿನ ವೀರ ಏದರಿಗೆ ಸದಾಕಾಲ ನಮ್ಮ ದೇವರ ಅನುಗ್ರಹ ಉಪ್ಪಡು ಪಂಡದು ಎಂಕ್ ಈ ಸಂದರ್ಭ ಪಾತ್ರ ಅವಕಾಶ ಮಂತು ಕರ್ನಂಚಿನ ಯುವಕ ಮಂಡಲದ ಮಾತ ಪದಾಧಿಕಾರಿಗಳ ಅಂಚನೆ ಏನೊಂದು ಮಾತೆರೆಗಳ ಒಂದರಲ್ಲಿ ಸಲ್ಲಿಸ ಒಂದು ಎನ್ನ ಪಾತ್ರನ ಇತಿಶ ಮನ್ಪೆ ಜೈ ಪಿಲಾರ್ ಯುವಕ ಮಂಡಲದ ಅಧ್ಯಕ್ಷರ ಪೂರ್ವ ಸದಸ್ಯರಿಗೆ ನನ್ನ ತುಂಬ ಹೃದಯದ ಧನ್ಯವಾದ. ಅಂಚನೆ ಈ ಯುವಕ ಮಂಡಲದ ದೇಶ ಪ್ರೇಮ ಆಲ್ರೆಡಿ ನಿಕುನ್ ಮೂಲ್ತಿಯಾರು ದೇಶಗಾದ ದುಡಿ ನಂಚಿನಕ್ಲ ದೇಶ ಸೇವೆ ಮಂದಿನಕ್ಲ ಎಂಚ ಗೌರವ ಕೊರಿಯರ್ ಅಂಚೆ ದೇಶ ಅಭಿಮಾನ ಮಕ್ಕಳಿಗೆ ಏತುಂಡು ಬಂದು ಪೂರೈಗಳ ಗೊತ್ತಾണ് ಅಂಚನೆ ಯಾನಿಂದ ಸೋಲ್ಜರ್ ಆರ್ಮಿ ವಿಷಯನ ಮಾತ್ರ ಪಾತ್ರ ಇಷ್ಟಗೊಳ್ತ ಎಂಗಳು ಆರ್ಮಿಡ್ ಪುನಗ ಇನ್ನು ಮುಸ್ಲಿಂ ಕ್ರಿಶ್ಚಿಯನ್ ಇಸಾಯಿ ಸಿಖ್ ಪೂರ ಒಟ್ಟಿಗೆ ಸೇರಿದ ಬೇಲೆ ಮಲ್ಪ ಅಪ್ಪ ಎಂಗ್ಲಿಗೆ ಅವಳು ಏಪಲ ಒಂದು ಬರ್ಪುಜಿ ಆಯ್ ಕ್ರಿಶ್ಚಿಯನ್ ಆಯ್ ಮುಸ್ಲಿಂ ಆಯ್ ಅಂಚ ಇಂಚ ಅಂದ್ರೆ ಏನೇರ ಅಂಚಿನ ಮನೋಭಾವ ಎಂಗ್ಳು ಒಗ್ಗಟ್ಟಿನ ಬೇಲೆ ಅಲ್ಪ ಅಂಚನೆ ಈ ಸಿವಿಲ್ ಲೈಫ್ ಬಂದಾಗ ಇನ್ನು ಮುಸ್ಲಿಂ ಕ್ರಿಶ್ಚಿಯನ್ ಬಂದ ಆಪುಣ ಅಂಚ ಆಯರ ಬಲ್ಲಿ ಪೂರೆಲ್ಲ ಒಗ್ಗಟ್ಟು ಇತ್ತಿನ ಬಂದಾಂಡ ನಮ್ಮ ದೇಶ ಇಂಪ್ರೂವ್ಮೆಂಟ್ ಆಪುಣ ಅಂಚನೆ ಯಾನೊಂದು ಈ ಮೆಡಲ್ ಪಾಡೊಂದು ಬರ್ಪೆ ಒಂದು ಪಾಡೊಂದು ಬರ್ಪಿನಾಗ್ಲಿ ಒಂಜಿ ಮಕ್ಸದುಂಡು ದಯ ಪನ್ನಡ ಈ ಮೆಡಲ್ ಪಾಡ್ನಾಗ ಈ ಯುವ ಜವಾನಿಯರು ಉನೆಂತುದು ಒಂಜಿ ಥರದ ಹೊಟ್ಟೆ ಕಿಚ್ಚಿ ಬರೋಡಕ್ಲೆ ದಯ ಪಂಡ ಈ ಸರ್ ಈ ಎನ್ಮ ಮೆಡಲ್ ಪಾಡ್ದಿರಿ ನೆಕ್ಸ್ಟ್ ಟೈಮ್ ಯಾನ್ ಆರ್ಮಿ ಸೇರಿದ್ದು ನನ್ನ 10 ಮೆಡಲ್ ನಾನು ಪಡೆಯುವ ಬಂದ್ರೆ ಒಂಜಿ ಚಾಲೆಂಜ್ ಬರಡು ಐ ಕ್ಯಾನ್ ಈ ಮೆಡಲ್ ಪಾಡೊಂದು ಬರ್ತೀನಿ ಜಾಸ್ತಿ ನಾನು ಪಾತ್ರ ಇಷ್ಟ ಮಾಡ್ತೀನಿ ದಯ ಪಂಡ ಸಮಯದ ಅಭಾವ ಉಂಡು ಅಂಚಾದ ನಾನು ಒಂಜಿ ಸರಿ ಈ ಪಿಲಾರ್ದ ಜನತೆದ ಜಯಕಾರ ಕೇಳೋಡು ಬಂದು ಇಷ್ಟ ಮಲ್ಪ ಇತ ನಮ್ಮ ಭಾರತ್ ಮಾತದ ಜೈ ಬಂದು ನಮ್ಮ ಜೈಕಾರ ಮಲ್ಪ ಅವು ವಾಯ್ಸ್ ಸೀದಾ ಓಡೆ ಮುಟ್ಟೋಡು ಪಾಕಿಸ್ತಾನ ಮುಟ್ಟೋಡು ಇಮ್ರಾನ್ ಖಾನ್ನ ಚಾರ್ ಪಂದೋಡು ಓಕೆನಾ ಭಾರತ್ ಮಾತಾ ಕಿ ಜೈ ಭಾರತ್ ಮಾತಾ ಕಿ ಜೈ ಭಾರತ್ ಮಾತಾ ಕಿ ಜೈ ಥ್ಯಾಂಕ್ ಯು ಜೈ ಈ ಒಂಜಿ ಊರುಡು ಸುಮಾರು ವರ್ಷದಿಂಚಿ ನಾನು ಕೆಲಸ ಮಲ್ತೊಂದುಲ್ಲೆ
ಎನ್ನನು ಈ ಒಂಜಿ ಲೇಸುಗಲೆತ್ತದು ಮಾನಾದಿಗದ ಮನೆ ಕೊರ್ನೆಕ್ ಈ ಪಿಲಾರು ಯುವಕ ಸಂಘಗೂ ಯಾನು ಸುರುತ್ತ ಸೋಲ್ಮೇಲೆನ್ ಸಂದ ಒಂದಲ್ಲೇ ಒಂದು ಎಂಕ ದಿಕ್ಕಿನ ಮಾನಾದಿಗೆತ್ತು ಎನ್ನ ಸಂಸ್ಥೆಗೆ ದಿಕ್ಕಿನ ದಯಪಂಡ ಯಾನು ಕನ್ನಡ ಟೀಚರ್ ಜೋಕ್ಲೆಗಾವು ಕನ್ನಡ ಪಾತಿರು ಕ್ಲೆಗಾವು ಬಹುಶಃ ಮುಲ್ಪ ಒಂಜಿ ನೂದು ಜಾಸ್ತಿ ಆಂಡಲ ಮುಟ್ಟ ನೂದು ಜನ ಆಂಡಲ ಎನ್ನ ವಿದ್ಯಾರ್ಥಿಗಳು ಒಪ್ಪೇರು ಅವರ ಕೈದೇರ್ಪೋಲೆ ಎನ್ನ ಸ್ಟೂಡೆಂಟ್ ನಕ್ಲು ಕೈದೇರ್ಪೇರ ಮೂಲು ಮಿತ್ತರ್ ಮೇಡ್ಲ ಎನ್ನ ಬಲಕ್ಕೊಂಜಿ ಎಡಕ್ಕೊಂಜಿ ಸ್ಟೂಡೆಂಟ್ ಕೊಲ್ದಿತ್ತೇರು ಅಂಚೆನೆ ಈ ಸಂಘಟನೆ ಎನ್ನ ಸ್ಟೂಡೆಂಟ್ ನಕ್ಲೆ ಅಂತೋದು ಬಾರಿ ಖುಷಿ ಆಪುಂಡು ದಯಪಂಡ ಗುರುವನ್ನು ಮೀರಿದ ಶಿಷ್ಯ ಬೋರ್ಡ್ಗೆ ಅಂಚ ಎರಡನೇದಾದು ಮೂಲು 10 ಜನ ದೇಶಕಾಯಿನ ಬಂಟೆರೇನು ಲೆತ್ತದು ಮಾನಾದಿಗೆ ಮಲ್ತರತ್ತೆ ಐತು ಈ ಒಂದು ಸಂಘಟನೆಗೆ ಹ್ಯಾಟ್ಸ್ ಆಫ್ ಪನೋಡು ಈ ಕೆಲಸದ ಪಿರೌಡು ಏತ ದಿನ ಮಕ್ಕಳು ಪೊರ್ಮುದರ ಅವಗೊತ್ತಿಜ್ಜಿ ಆತ ಸುಲಭಜಿ ನಾಡ್ದು 10 ಜನನ ಮೂಲು ಒಟ್ಟು ಕುಲ್ಲಾದು ಎಂಕುಲು ದಾಲತ್ ಆ ಸೈನಿಕರನ್ನ ಎದುರು ಎಂಕುಲು ದಾಲತ್ ರಾತ್ರಿ ಪಗಿಲು ಅಕಲ್ನ ಒಂದೊಂದು ಸ್ಟೋರಿ ಕೇಂಡ ಎಂಕುಲು 24 ವರ್ಷ 30 ವರ್ಷ 14 ವರ್ಷ 19 ವರ್ಷ ಸರ್ವಿಸ್ ಮಾಡಿನಕಲು ಎಂಕುಲು ಐತ ಗಡಿತ ಮುದೆಲ್ಲ ಎಂಕುಲು ತೂತಿನಕುಲತ್ ಅಂಚಿನಕಲು ಅಕಲು ಒಂಜಿ ಪಾತೆರ ಪಂಡ್ಯರು ಅಕಲು ಏಪಲ ಮಾಜಿ ಅತ್ತ ಅಕಲು ಏಪಲ ಯೋಧರೆ ಅಕಲ್ನ ಉಸಿಲು ಇತ್ತಿನಾತ್ ಸಮಯ ಅಕಲು ಏಪಲ ಯೋಧರೆ ಅಕ್ಲೆಗ್ ಏಪಲ ಸಂದಾವನಂಚಿನ ಮಾನಾದಿಗೆ ಸಂದಾವಂದೇ ಉಪ್ಪೋಡು ಐಟ್ ವಾ ಜಾತಿ ಧರ್ಮ ಭೇದ ಒೌಲೈಜಿ ಅಂಚಿನಕ್ಲೇನು ಲೆತ್ತದಿನಿ ಒಂಜಿ ಮಾನಾದಿಗೆ ಮಲ್ಪುನ ಪಂಡ ಒಂದೊಂದು ಕಜ್ಜ ಬಹುಶಃ ಯಾನ್ ಕೆಲವು ಯುವಕನಂಡದ ಕೆಲಸವನ್ನು ತೂತೆ ಅಂಡ್ ಇಂಚಿನ ಒಂಜಿ ಬಾರಿ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಮಲ್ತಿನ ಖಂಡಿತ ಒಂಜಿ ನೆನಪು ದೀಪಿನಂಚೆನೆ 44 ವರ್ಷ ಮಕ್ಕಳಿಗೆ ಖಂಡಿತ ನೆನಪು ದೀಪಿನಂಚೆನೆ ಯಾನ್ ಎನ್ನು ಒಂದೇತ ಪಿರೌಡು ಏತ್ ದಿನೋಡು ದಿಂಚಿ ಮಕ್ಕಳು ಕೆಲಸ ಮಲ್ಪೇರಂದು ಮೂಜಿನ ವಿಷಯ ಆ ಯುವಕ ಸಂಘದ ಕಲ್ನ ಒಂಜಿ ತುತ್ತೈತ ತೂದು ಎಂಕ ಬಾರಿ ಖುಷಿ ಅಂಡ್ ಮಾತೆರ್ಲ ಬೊಲ್ದು ಡ್ರೆಸ್ ಪಾಡ್ದು ಬಾರಿ ಒಂಜಿ ಪೊರ್ಲ ಗಂಟು ತೋಜೊಂದಿತ್ತೇರಿ ಎಂಕ ಬನ್ನಾಗ ಒರೆಯೊಂದೊರೆ ಅಂತ ಎನ್ನ ಸ್ಟೂಡೆಂಟ್ ನಕಲ್ಲ ಐತೇರು ಆ ಒಂಜಿ ಬಿಳಿ ಶ್ವೇತ ಬಣ್ಣ ಆ ಬೊಲ್ದು ಬಣ್ಣನೆ ಒಂಜಿ ನಿಷ್ಕಲ್ಮಶ ಮನಸ್ ಪಂಡ ಅಕಲು ಎಡ್ಡೆ ಕೆಲಸ ಮಲ್ಪರೆ ಜೈದಿರು ಅಕಲ್ನ ತುತ್ತೈತ ಅಕಲ್ನ ಮನಸ್ಸು ಅಕಲ್ನ ಬಾಹ್ಯ ಪೂರ ಅವು ಪೂರ ಒಂಜಿ ಎಡ್ಡೆ ತೋಜಿದು ಬರ್ಕೊಂಡು ಅಂಚದು ಒಂದು ಈತ ವಿಚಾರ ಬೊಕ್ಕ ಈ ಕಾರ್ಯಕ್ರಮದ ಸುರುಟು ಮಸ್ತ್ ಜೋಕುಲು ಮೂಲ ಅಕಲ ಪ್ರತಿಭಾ ಪ್ರದರ್ಶನ ಮಲ್ತೇರು ಐಕ ಮಾತಿರೆಗಲ ಯಾನ ಅಭಿನಂದನೆ ಸಲ್ಲಿಸಾವೆ ಬೊಕ್ಕ ಒಂಜಿ ಪೋಷಕರಡಕ್ಕೆ ನನ್ವೆ ಕೆಲವರು ಜತ್ತಿ ಬೊಕ್ಕ ಪನ್ಪೇರು ಆ ಏತು ಶೋಕು ಮಲ್ತಿ ಈ ಎಡ್ಡೆ ಮಲ್ತುಜ ಈ ಆತು ತೆಲ್ದುಜ ಆಲ್ ಎಡ್ಡೆ ಮಲ್ತಲು ದಯ ಮಲ್ತದು ಒಂಜಿ ಅಪ್ಪೆಮ್ಮಡ ವಿನಂತಿ ಏಪಲ ನಿಕಲ್ನ ಬಾಲೆನು ಕುಡಂಜಿ ಬಾಲ್ಯದೊಟ್ಟುಗು ಕಂಪೇರ್ ಮಲ್ಪರೆ ಪೋಚಿ ಅಕಲ್ನೊಟ್ಟುಗು ತುಲನೆ ಮಲ್ಪರೆ ಪೋಚಿ ನಿಕಲ್ನ ಬಾಲ್ಯ ನಿಕಲ್ನ ಏಪಲ ಕುಡಂಜಿ ಒಂಜಿ ದೇವೇರ್ ಕೊರ್ನ್ಯ ಬುದ್ಧಿ ದೇವೇರ್ ಕೊರ್ನ್ಯ ಪ್ರತಿಭೆ ಬೊಕ್ಕ ಮೂಲು ಪ್ರತಿಭೆ ಮಲ್ತಿನನೇ ಕಡೆ ಮುಟ್ಟ ಉಪ್ಪುಣೊಂದು ಎನ್ನರ ಬಲ್ಲಿ ದಯಪಂಡ 14 ವರ್ಷ ಮುಟ್ಟ ನಿಕುಲು ಏನ ಪ್ರತಿಭೆ ಮಲ್ತುಂಡಲ ಅವು ಅಕಲ ಸ್ವಂತದತ್ತು 14 ವರ್ಷ ಸ್ಟೇಜಿಗೆ ಪೋವಂಜಿನಕುಲು ಬೊಕ್ಕ ಪೋಪೇರು ಎಲ್ಲಿ ಪುನಗ ವಾ ಒಂಜಿ ಪ್ರತಿಭೆಲ್ಲ ತೋಜಂಜಿನಕುಲು ಅಂಚಾದ ಒಂಜಿ ಎನ್ನಲೆ 14 ವರ್ಷದ ಬೊಕ್ಕ ಒಂಜಿ ಬಾಲ್ಯದ ಒಂಜಿ ಪ್ರತಿಭೆ ಬತ್ತನಂದಾಂಡ ಅವು ಶಾಶ್ವತ ನಮ್ಮ ಏತೋ ಜನದೂಪ ಬಾಲನಟಿ ನಕಲೇನ್ ಪುರ ಎಲ್ಲೆಲ್ಲಿ ಪುನಗ ಎಡ್ಡೆ ಪ್ರತಿಭೆ ಪುಂಡು ಅಕಲು PUC ಸೇರಿದ ಕಾಲೇಜ್ ಸೇರಿ ಬೊಕ್ಕ ಆ ಪ್ರತಿಭೆಯಲ್ಲಿ ಓಡಿ ಪೋಪುಂಡೊಂದಿಜ್ಜಿ ಅಂಡ ಕೆಲವೇರು 7ನೇ ಮುಟ್ಟ ಮನಿ ಪಂದೆ ಒಪ್ಪೇರು ಎಡ್ಮನೆಕ್ ಹೈಸ್ಕೂಲ್ ಗಾನಗ ಅಕಲ ಪ್ರತಿಭೆ ಗಟ್ಟಿ ಹಾಪುಂಡು ಬೊಕ್ಕ ಅವು ಶಾಶ್ವತ ಏಪಲ ಅಂಚಾದ ನಮ್ಮ ಬಾಲೆ ನಮ್ಮ ಮಾನಾದಿಗೆವು ನಮ್ಮ ಕೈಟಿಪ್ಪನ ಸಂಪತ್ತವು ಅಂಚದು ಜೋಕ್ಲೇನ್ ಯಾನೊಂದು ಟೀಚರ್ ಆದ ಈ ವಿಷಯ ಪನ್ನದಿಲ್ಲ ಜೋಕ್ಲೇನ್ ಏಪಲ ಕುಡರೆ ನೊಟ್ಟುಗು ಒಂಜಿ ತುಲನೆ ಮಲ್ತು ತೋಚಿ ನಿಕ್ಕಲ್ನ ಬಾಲೆ ಮೂಲೆ ಐನ ಮಲ್ತಂಡ ಅವು ನಿಕ್ಲೆಗ್ ಮಲ್ಲ ಒಂದೊಂಜಿ ವಿಚಾರ ಬಕ್ಕೊಂಜಿ ನಮ್ಮ ತುಳುನಾಡು ಯಾನು ಮುಲ್ಪ ದಾಯ ತುಳುಟು ಪಾತಿರು ಪಂಡ ಯಾನು ಒಲ್ಪಲ ಒಂಜಿ ಟೀಚರ್ ಆದ ಪನ ಕನ್ನಡ ಪಾತಿರ್ನು ಅಂಡ ಒಂದು ಕನ್ನಡ ಪಾತ್ಯನ ಸ್ಟೇಜ್ ಅತ್ತು ಒಂದೊಂಜಿ ಊರುದ ಉಚ್ಚೇದ ಒಂಜಿ ಕೆಲಸ ಅಂಚದು ಪುನಗ ಮುಲು ದಾಯ ತುಳುಟು ಪಾತಿರುವ ಪಂಡ ಯಾನು ತುಳು ಅಪ್ಪೆನ ಮಗಲ್ ಯಾನು ಎನ್ನ ಮಾತೃ ಭಾಷೆ ತುಳು ಅನಗ ನಮ್ಮ ತುಳುಕು ಮರ್ಯಾದೆ ಕೊರಡು ಯಾನ್ ದಾಯ ಪನ್ಪೆ ಪಂಡ ಕೆಲವು ಪೇರೆಂಟ್ಸ್ ನಕಲು ಜೋಕ್ಲಿನ್ ಇಂಗ್ಲಿಷ್ ಮೀಡಿಯಂ ಪಾಡ್ಬೇರು ಅವು ಪಾಡಡ ವಕಲಕಲ್ಲ ಅಂಡ ಇಲ್ಲಡ್ಲ ಇಂಗ್ಲಿಷ್ ಪಾತ್ಯರು ಕಮ್ ಬೇಬಿ ಕಮ್ ದಾಯ ಬಲಮಗ ಒಂದು ಪಂಡ ಆ ಪಾತ್ರದ ಪೊರ್ಲಿ ಎತ್ತಡು ಬಲಮಗ ಪನ್ಪುಜರು ಕಮ್ ಇಲ್ಲಡ್ಲ ಇಂಗ್ಲಿಷ್ ಪಾತ್ಯರು ಅಪ್ಪೆಲ್ಲು ಅಕ್ಕಲಿಗೆ ಇಂಗ್ಲಿಷ್ ಬರಡು ಬಂದು ಇಂಗ್ಲಿಷ್ ಮೀಡಿಯಂ ಪಾಡ್ದಿರು ಕೂಡ ಇಲ್ಲಡ್ಲ ಇಂಗ್ಲಿಷ್ ಅಂಚಿರ್ದು ಬಾಲೆ ಇಂಗ್ಲಿಷ್ ಲಾಜಿ ಇಂಚಿರ್ದು ತುಳು ಲಾಜಿ ಇಂಚಿರ್ದು ಕನ್ನಡ ಲಾಜಿ ಯಾನು ಶಾಲೆ ಜೋಕುಲು ತುಳು ಪಾತ್ಯರ್ನಾಗ ನೆರ್ಪೆ ದಯಪಂಡ ತುಳು ಭಾಷೆಯಿಂದ ಕಲ್ಪಾರೆ ನಮ್ಮ ಇಲ್ಲುಂಡು ಮನೆಯ ಮೊದಲ ಪಾಠಶಾಲೆ ಇಲ್ಲುಂಡು ಅಂಚದು ಕನ್ನಡೊಡ್ಲು ತುಳುಟು ಮಾತ ಭಾಷೆಗಳ ಜೋಕುಲಿಗೆ ಪ್ರೌಢಿಮೆ ಬರಡು ಪನ್ಪಿನ ಒಂಜಿ ದೃಷ್ಟಿ ಅಂಚಾದು ಇಲ್ಲಡು ಪುನಗ ಇಲ್ಲದ ಭಾಷೆಯನ್ನು ಪೊರ್ಲುಡು ಪಾತ್ಯರ್ಗ ಇಂಗ್ಲಿಷ್ ಅಕಲ್ ಬೊಕ್ಕ ಕಲ್ತೊನ್ವೇರು ಒಂದೊಂಜಿ ವಿಚಾರ ಬೊಕ್ಕ ಮರणे ಒಂಜಿ ದಿನ ವಾಟ್ಸಪ್ ಬತ್ತಂಡು ಒಂಜಿ ಬಾಲೆ ಬಾರಿ ಪೊರ್ಲುಡು
ಎಲ್ಲ ಬಾಲೆ ಒಂಜಿ ಪಣ ಒಂಜಿ ವರ್ಷದ ಪಿರೋಡು ಯಾನ್ ಲಾಸ್ಟ್ ಸ್ಟೇಜ್ ಇಡುತ್ತೆ ಬಾರಿ ಪೊರ್ಲುಡು ಬಾರಿ ಪೊರ್ಲುದ ತುಳುತ ಪದಕ್ಲೇನು ಪಾಡ್ದು ಒಂಜಿ ನಿರೂಪಣೆ ಮಲ್ತೊಂಡು ಬಾಲೆ ಒಂಜಿ ನೆಟ್ಟ ಅದನ್ನ UKG ಅದಪ್ಪು ಮಾತ ವಿಸಿಲ್ ಬಾರಿ ತಾಟಿ ಪುರ ಬತ್ತುಂಡು ಅಪ್ಪೆ ಫುಲ್ ಎದುರು ಫುಲ್ ವಿಡಿಯೋ ಮಲ್ತೊಂದುಂಡು ಆ ಬಾಲೆದ ಫುಲ್ ಶೂಟಿಂಗ್ ಮಲ್ತೊಂಡು ಐಡ್ಬೇಕ ಬಾಲೆದ ಆಯ್ಬಕ್ಕ ಬಾಲೆ ಎಲ್ಲಿ ಉಂಡು ಇಂಚೆನ ಸ್ಟೇಜ್ ಮಿತ್ತುಂಡು ಜಪ್ಪಾರೆ ಅಪ್ಪುಜಿ ಅಪ್ಪೆ ಪಾರ್ ಬತ್ತುಂಡು ಕಮ್ ಬೇಬಿ ಕಮ್ ಯು ಡಿಡ್ ವೆಲ್ ಬಾಲೆ ತುಳುಟು ನಿರೂಪಣೆ ಮಲ್ದಿನಕ್ಕೆ ಸಿಳ್ಳು ಐಡ್ಬೇಕ ತಾಟಿ ಬೊಕ್ಕ ಅಪ್ಪೆ ಲೆಪ್ಪುನು ಇಂಗ್ಲಿಷ್ ಇಡು ಬಾಲೆನ್ ಅಪ್ಪಗ ಮನದನಿ ವಾಟ್ಸಪ್ ಕ್ಲಿಪ್ಪಿಂಗ್ ಕಡಪುಂಡು ವಾಟ್ ಮೈ ಡಾಟರ್ಸ್ ಪರ್ಫಾರ್ಮೆನ್ಸ್ ಅಂದು ಬಾಲೆ ತುಳುಟು ಅವಳು MC ಮಂದಿ ತುಳುಟು ಅಪ್ಪಣ್ಣ ಒಡೆ ಮುಟ್ಟ ನಮಕೊಂಜಿ ಭಾಷಾ ವ್ಯಾಮೋಹಂಡು ಒಲ್ಪ ವಾ ಭಾಷೆ ಬೋಡುಂದು ನಮ್ಮ ಪುಟ್ಟು ದಿನ ಊರ್ದ ನಮ್ಮ ಭಾಷೆದ ಸುರುಟು ನಂಗೆ ಗೌರವ ಪಡು ಅಂಚನೆ ನಂಗೆ ನುಪ್ಪುಗೊರ್ಪಿನ ಭಾಷೆ ನಮ್ಮ ರಾಜ್ಯ ಭಾಷೆ ಅವೆಲ್ಲ ನಮ್ಮ ಹೊರ್ತವನ್ಗ ಇಂಚ ಪಾತಿರ ಪೊಂಡ ಮಸ್ತುಂಡು ದಯಪಂಡ ಮೂಲು ಈತು ಜನ ಸೇರ್ದಿರು ನನ್ನ ನೆಕ್ಸ್ಟ್ ಹಾಪಿನ ಪ್ರೋಗ್ರಾಮ್ಗೆ ಅಂಚೆನೆ ಕೆಲವು ನನ್ನಲ್ಲ ಡ್ಯಾನ್ಸ್ ಹಾಪಿನ ಉಂಡು ತೋಜೋಡು ಅಂಚಾದ ಈ ಒಂಜಿ ವೇದಿಕೆಗೆ ಈ ಮತ್ತರ್ಮೆಗೆ ಏನನ್ನ ಲೆತ್ತದು ಒಂಜಿ ನಾಲ್ ಪಾತೆರೆ ಅವಕಾಶ ಕೊರ್ನ್ಯ ಈ ಒಂಜಿ ಸಂಘಟನೆದ ಗುರ್ಕಾರ್ರೆಗ್ ಪಾದುಕೆರೆಗ್ ಮಾತೆರೆಗ್ಲ ಉಡಲ್ ಜಿಂಜಿನ ಸೊಲ್ಮೆನ್ ಸಂದ ಒಂದು ಎನ್ನ ಪಾತೆರನು ಮುಗಿತೊಂದುಲ್ಲೆ ಪಿಲಾರುದ ಊರುಡೆ ಪುಟ್ಟುದು ಮುಲ್ತ ಮನ್ನಡೆ ಬುಲೈನ ಎಂಕ್ ಒಂಜಿ ರಡ್ಡು ಪಾತೆರ ಪನ್ಯರೆ ಅವಕಾಶ ಮಂತು ಕೊರ್ನಂಚಿಂತ ಪಿಲಾರು ಯುವಕ ಮಂಡಲದ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರಿಗೂ ಎನ್ನ ಧನ್ಯವಾದ. ಪಿಲಾರ್ ಯುವಕ ಮಂಡಲ ಪವಿತ್ರ ಕುಮಾರ್ ಗಟ್ಟಿ ಪನ್ಲೆಕನೆ 44 ವರ್ಷದಿಂಚಿ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೇಮೋತ್ಸವದ ಸಂದರ್ಭಡು ಮಲ್ತೊಂದು ಬರೊಂದುಲ್ಲೆರು ಎಡ್ಡೆ ಅಚ್ಚುಕಟ್ಟಾದು ಶಿಸ್ತುಬದ್ಧವಾದ ವರ್ಷದಿಂದ ವರ್ಷ ಗೌಜಿಡು ಗಮ್ಮತ್ತುಡು ಮಂತೊಂದುಲ್ಲೆರು ಇಂಚಿಂತ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಊರ್ದ ಪರವರ್ದ ಜೋಕ್ಲೆಗ್ ಒಂಜಿ ಅಕ್ಲ ಪ್ರತಿಭಾ ಪ್ರದರ್ಶನಗೂ ವೇದಿಕೆಯನ್ನ ಹಾಕಲು ಮಂತೊಂದುಲ್ಲೆರು ಸರ್ ಬನ್ಲೆಕನೆ ದುಂಬು ನಾಟಕ ಮಂತೊಂದಿತ್ತೇರು ಆ ನಾಟಕ ನಮ್ಮ ಊರ್ದ ಕಲಾವಿದರೇ ಸೇರ್ದು ಮಂತೊಂದಿತ್ತೇರು ಪಂಪನಂಚಿಂತ ಒಂಜಿ ವಿಶೇಷ ಕೋಡ ನಮ್ಮ ಮಾತ ಅಭಿನಂದನ್ ವರ್ತಮಾನ್ ಅವರು ಭಾರತಗ ಬತ್ತಿನೇನು ಸಂಭ್ರಮಾಚರಣೆ ಮಂತ ಅಂಚದುಪ್ಪನಾಗ ಈ ಸಂದರ್ಭಡು ಯೋಧರಿಗೆ ಮಂತಿನಂಚಿಂತ ಈ ಸನ್ಮಾನ ಒಂಜಿ ಸಮಯೋಚಿತ ಅಂದು ಪನೊಲಿ ಇಂಚಿಂತ ಸಾಮಾಜಿಕ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮ ಮಂತಿನಂಚಿಂತ ಈ ಸಂಘ ಸಂಸ್ಥೆಲೆಗ್ ಅಗತ್ಯವಾಯಿನಂಚಿಂತ ಒಂಜಿ ಪ್ರೋತ್ಸಾಹ ಸಹಕಾರ ಕೊರ್ಪು ನಾವು ನಮ್ಮ ಮಾತೇರ್ನಲ ಒಂಜಿ ಧರ್ಮ ಮ್ಯಾನ್ ಈಸ್ ಅ ಸೋಷಿಯಲ್ ಎನಿಮಲ್ ಪನ್ಪೇರು ಮನುಷ್ಯ ಸಮಾಜ ಜೀವಿ ನಮಕ್ ಸಮಾಜ ಇಜ್ಜಂದೆ ಒರಿಯೊರಿಗೆ ಬದುಕೆ ರಾಪುಜಿ ಆಂಡ ನಮ್ಮ ನೆಮ್ಮದಿ ಬದುಕೊಡುಂದಾಂಡ ನಮಕೊಂಜಿ ಶಾಂತಿಯುತವಾಯಿನ ಅಂಚೆನೆ ಒಂಜಿ ಆರೋಗ್ಯಕರವಾಯಿನ ಸಮಾಜದ ಅವಶ್ಯಕತೆ ಉಂಡು. ಚಕ್ರವರ್ತಿ ನೆಪೋಲಿಯನ್ ಪನ್ಪೇರು ದ ವರ್ಲ್ಡ್ ಸಫರ್ಸ್ ನಾಟ್ ಬಿಕಾಸ್ ಆಫ್ ದ ವೈಲೆನ್ಸ್ ಆಫ್ ದಿ ಬ್ಯಾಡ್ ಪೀಪಲ್ ಬಟ್ ದ ಸೈಲೆನ್ಸ್ ಆಫ್ ದ ಗುಡ್ ಪೀಪಲ್ ಪಂಡದು ಪಂಡ ನಮ್ಮ ಸಮಾಜಡ್ ಈ ದುರ್ಜನರ್ನ ಕೆಟ್ಟ ಕೆಲಸದ ಜಾಸ್ತಿ ಸಜ್ಜನರ್ನ ಮೌನನೇ ಅಪಾಯಕಾರಿಯಿಂದ ಸಮಾಜಡ್ ಒಂಜಿ 5% ದುರ್ಜನರು ಉಪ್ಪೇರು ಆಂಡ 95% ಉಪ್ಪುನಂಚಿದ ಸಜ್ಜನರು ಅಕಲು ಮೌನವಾದ ಉಪ್ಪುನಾಗ ಅಹಿತಕರ ಘಟನೆಗಳು ನಡಪೆರ ಸಾಧ್ಯ ಅಂಚಾದುಪ್ಪುನಾಗ ನಮಕ್ ಒವೇ ಒಂಜಿ ಸಾಮಾಜಿಕ ವ್ಯವಸ್ಥೆದ ಬಗ್ಗೆ ಹೋರಾಡೋಣ ಒರಿಯೊರಿಯಾಗ ನಮಕ್ ದುಂಬು ಬಾರಿ ರಾಪುಜಿ ಅಂಚಾದುಪ್ಪುನಾಗ ಈ ಸಂಘ ಸಂಸ್ಥೆಲು ನಮಕೊಂಜಿ ಒವೇ ಒಂಜಿ ಸಾಮಾಜಿಕ ದುರವಸ್ಥೆದ ವಿರುದ್ಧ ವಾಯ್ಸ್ ಒಂಜಿ ಪಾತಿರಿಯರ ಒಪಿನಿಯನ್ ಕೊರಿಯರ ಒಂಜಿ ವೇದಿಕೆ ಒದಗಿಸುಂಡು ಮಾತ್ರ ತಾವು ನಮಕ್ ವಾಯ್ಸ್ದ ಜೊತೆಗೆ ನಮಕೊಂಜಿ ಶಕ್ತಿಯಾದ ಬೆಂಬಲವಾದ ಉಂತುಂಡು. ನಮ್ಮ ಈ ಸಂಘ ಸಂಸ್ಥೆల ಕೆಲಸ ಈತು ಮಾತ್ರತ್ತು ನಮ್ಮ ದೇಶದ ಸಂಸ್ಕೃತಿದಾದ ಐತ ಭವ್ಯ ಪರಂಪರೆದಾದ ಅಂದೇನು ಮಾತ್ರ ನಮ್ಮ ಮುಂದಿನ ಪೀಳಿಗೆಗೆ ತೆರಿಪವನಂಚಿಂತ ಗುರುತರ ಜವಾಬ್ದಾರಿ ಸಂಘ ಸಂಸ್ಥೆಗಳು ಉಂಡು ನಮಕ್ಲ ಉಂಡು. ನಮ್ಮ ಭವ್ಯ ಸಂಸ್ಕೃತಿದಾದ ಪಂಡದು ಸ್ವಾಮಿ ವಿವೇಕಾನಂದರು ಪನ್ಪೇರು ಅಮೆರಿಕದ ಚಿಕಾಗೋಡು ಆರು ಸರ್ವಧರ್ಮ ಸಮ್ಮೇಳನಡು ಭಾಗವಹಿಸಿದ್ದರು. ಆ ಸಮ್ಮೇಳನ ಆಯ್ಬೊಕ್ಕ ಒಂಜಿ ಅಮೆರಿಕನ್ ಪ್ರಜೆ ಶ್ರೀ ಸ್ವಾಮಿ ವಿವೇಕಾನಂದಡಕ್ಕೆ ಏನ್ವೇರು ಸ್ವಾಮಿ ಈತನಟ ಈರು ಭಾರತೀಯ ಸಂಸ್ಕೃತಿ ಶ್ರೇಷ್ಠ ಅವು ಪ್ರಾಚೀನ ಸಂಸ್ಕೃತಿ ಶ್ರೇಷ್ಠ ಪರಂಪರೆ ಎಂದು ಪಂಡರು ಅಂಚಿದ ದಾದ ಉಂಡು ನಿಕ್ಲ ಸಂಸ್ಕೃತಿ ನಿಕ್ಲ ಆಚಾರ ವಿಚಾರಡು ಏನ್ವೇರು ಐಗ ಸ್ವಾಮಿ ವಿವೇಕಾನಂದರು ರಡ್ಡು ವಿಷಯ ಪನ್ಪೇರು. ಒಂಜಿನ ವಿಷಯ ಯಾರು ಪನ್ಪುಣಿ ಭಾರತ ಬಿಟ್ಟು ಮಿಕ್ಕೆಲ್ಲ ರಾಷ್ಟ್ರಗಳಲ್ಲಿ ಜನರು ದೇವರಿಗಿಂತ ಹೆಚ್ಚಾಗಿ ದೇಹವನ್ನು ಪ್ರೀತಿಸ್ತಾರೆ. ಆದರೆ ಭಾರತದಲ್ಲಿ ಜನರು
ತಮ್ಮ ದೇಹಕ್ಕಿಂತ ಹೆಚ್ಚಾಗಿ ದೇವರನ್ನು ಪ್ರೀತಿಸುತ್ತಾರೆ. ದೇವರಿಗಾಗಿ ದೇಹ ದಂಡನೆ ಮಾಡಿ ಉಪವಾಸ ಮಾಡುತ್ತಾರೆ, ಜಾಗರಣೆ ಮಾಡುತ್ತಾರೆ, ಉರುಳು ಸೇವೆ ಮಾಡುತ್ತಾರೆ. ಅಷ್ಟು ಮಾತ್ರ ಅಲ್ಲದೆ ತಮ್ಮ ಶ್ರಮದ ದುಡಿಮೆಯ ಒಂದು ಪಾಲನ್ನು ದೇವರಿಗಾಗಿ ಅರ್ಪಿಸುತ್ತಾರೆ ಅಂತ ಪನ್ಪೇರು. ಎರಡನೇ ವಿಷಯ ಯಾರು ಪನ್ಪೇರು, ಭಾರತ ಬಿಟ್ಟು ಮಿಕ್ಕೆಲ್ಲ ರಾಷ್ಟ್ರಗಳಲ್ಲಿ ಹಡೆದ ಮಾತೆಯನ್ನು ಬಿಟ್ಟು ಹೆತ್ತ ತಾಯಿಯನ್ನು ಬಿಟ್ಟು ಮಿಕ್ಕೆಲ್ಲ ಸ್ತ್ರೀಯರನ್ನು ಭೋಗದ ದೃಷ್ಟಿಯಿಂದ ನೋಡುತ್ತಾರೆ. ಆದರೆ ಭಾರತದಲ್ಲಿ ಕಟ್ಟಿಕೊಂಡ ಹೆಂಡತಿಯನ್ನು ಬಿಟ್ಟು ಉಳಿದೆಲ್ಲ ಸ್ತ್ರೀಯರನ್ನು ತಾಯಿ ತಂಗಿ ಅಂತ ಪೂಜಿಸುವ ಪರಿಪಾಠ ಇದೆ ಅಂತ ಹೇಳ್ತಾರೆ. ಅಂಚಾದು ನಮ್ಮ ಸಂಸ್ಕೃತಿ ಅವೊಂಜಿ ಸರ್ವಶ್ರೇಷ್ಠವಾಯಿನ ಸಂಸ್ಕೃತಿ, ಅವೊಂಜಿ ಎಡ್ಡೆ ಸಂಸ್ಕೃತಿ ಪ್ರಪಂಚಡೆ ಶ್ರೇಷ್ಠವಾಯಿನ ಒಂದು ಪನ್ಪೇರು. ಜಗತ್ತದ ಬೇತೆ ಬೇತೆ ದೇಶನು ನಮ್ಮ ದೊಡ್ಡಣ್ಣಂದು ದೊಡ್ಡಪ್ಪ ಅಂದು ಲೆಪ್ಪೇರು. ಆಂಡ ನಮ್ಮ ಭಾರತ ದೇಶನು ದೊಡ್ಡಣ್ಣಂದು ದೊಡ್ಡಪ್ಪ ಅಂದು ಲೈದಿಜೇರು, ಅಪ್ಪ ಅಂದು ಲೈದಿಜೇರು, ಭಾರತ ಮಾತೆ ಎಂದು ಪಂದು ಲೈದರು. ನಮಕ್ ಆಶ್ರಯ ಕೊರ್ನ ಧರಣಿನು ಭೂಮಿ ತಾಯಿಂದು ಪಂದು ಲೆತ್ತೇರು, ಪರ್ಪುನ ನೀರನ್ನು ಗಂಗಾ ಮಾತೆ ಎಂದು ಲೆತ್ತೇರು. ಇಂಚ ಪ್ರತಿಯೊಂಜಕ್ಲ ಒಂಜಿ ಶ್ರೇಷ್ಠವಾಯಿನ ಮಾತೆ ಪಂಡದು ಲೆಪ್ಪುನಂಚಿಂತ ಆ ಸಂಸ್ಕೃತಿ ಅವು ನಮ್ಮ ಸಂಸ್ಕೃತಿ. ಬಹುಶಃ ಇಂದಕ್ಕಾದೆ ಆದುಪ್ಪು 100 ವರ್ಷಗಳ ಕಾಲ ಪರಕೀಯರ್ನ ದಾಳಿ ದಬ್ಬಾಳಿಕೆ ಆಂಡಲ ನಮ್ಮ ಸಂಸ್ಕೃತಿ ಅಂಚನೆ ಒರಿದು ಬರಂದುಂಡು. ನಮಗೆ ಈ ಸಂಸ್ಕಾರ ಪನ್ಪುನ ಅವು ಪುಟ್ನಂಚಿದೇ ಬರ್ಪುಂಡು. ನಮ್ಮ ಈ ಪವಿತ್ರವಾಯಿನ ಮಣ್ಣು ಗಾಳಿರ್ದಾದು ನಮಕ್ ಪುಟ್ಟನಗನೆ ನಮ್ಮ ಒಂಜಿ ಸಂಸ್ಕಾರ ಬರ್ಪುನ ಅವು ರಕ್ತಗತ ಆದುಪ್ಪುಂಡು. ಆಂಡ ಆ ಸಂಸ್ಕಾರ ಜಾಗೃತಾವಸ್ಥೆಡುಂಡ ಅದು ಸುಪ್ತಾವಸ್ಥೆಡುಂಡ ಪನ್ಪುನೇ ಪ್ರಶ್ನೆ. ಒಂಜಿ ಉದಾಹರಣೆ ಪನಡು ಉಂದಾಂಡ, ನಮ್ಮ ಬಸ್ಸಿಟ್ ಪೋಂದುಪ್ಪ ಅಪ್ಪ ಒಂಜಿ ಪ್ರಾಯದ ಅಜ್ಜಿ ಬಸ್ಗೆ ಮಿತ್ತರಂಡ ನಮಕ್ ಪೂರೆಗ್ಲ ಒಂಜಿ ಥಾಟ್ ಬರ್ಪುಂಡು, ಅರೆಗ್ ಸೀಟ್ ಬುಡ್ದು ಕೊರಡು ದಾಯಪಂಡ ನಮ್ಮ ಉಲ ಈ ಸಂಸ್ಕಾರ ಉಂಡು. ಆಂಡ ಇಮಿಡಿಯೇಟ್ಲಿ ಒಂಜಿ ಸೆಕೆಂಡ್ ಥಾಟ್ ಬರ್ಪುಂಡು, ದಾದಪಂಡ ಅರೆಗ್ ಸೀಟ್ ಬುಡ್ದು ಕೊಂಡ ನಮಕ್ ಸೀಟ್ ಪೂಜತ ತೂಕ ಬೇತೆ ಎಲ್ಲ ಸೀಟ್ ಬುಡ್ದು ಕೊರ್ಪೇರ ಅಂತ ಬಂದು ನಮ್ಮ ಆಲೋಚನೆ ಮನ್ಪುವ. ಏರು ಸೆಕೆಂಡ್ ಥಾಟ್ ಇಜ್ಜೊಂದೇ ಸೀಟ್ ಬುಡ್ದು ಕೊರ್ಪೇರ ಅಕ್ಕಲ್ಡ ಸಂಸ್ಕೃತಿ ಪನ್ಪುನ ಸಂಸ್ಕಾರ ಪನ್ಪುನ ಜಾಗೃತಾವಸ್ಥೆ ಉಂಡು ಒಂದು ಅರ್ಥ. ಏರು ಸೆಕೆಂಡ್ ಥಾಟ್ ಪಂದು ಅಂಚಿಂಚಿ ತೂಪೇರ ಅಕ್ಕಲ್ಡ ಸಂಸ್ಕಾರ ಪನ್ಪುನವು ಸುಪ್ತಾವಸ್ಥೆ ಉಂಡು ಒಂದು ಅರ್ಥ. ಸುಪ್ತಾವಸ್ಥೆ ಉಪ್ಪುನಂಚಿಂತ ಈ ಸಂಸ್ಕಾರದ್ದು ನಮ್ಮ ಸಮಾಜದ ದಾಲ ಪ್ರಯೋಜನಜ್ಜಿ. ಸಭಾಧ್ಯಕ್ಷರು ಪಂಡೇರು ನಮ್ಮ ಪ್ರತಿಯೊಂಜಿ ಆಚಾರ ವಿಚಾರಗಳ ಒಂಜಿ ವೈಜ್ಞಾನಿಕ ನೆಲೆಗಟ್ಟು ವೈಜ್ಞಾನಿಕ ತಳಹದಿ ಉಂಡು ಪಂಡದು. ನಮ್ಮ ಇತ್ತೀಚಿನ ವ್ಯವಸ್ಥೆ ನಮ್ಮ ತೂಂಡ ನಮಕ್ ಬೇಜಾರಾಪುಂಡು. ನಮ್ಮ ಆಚಾರ ವಿಚಾರ ಒಂಜಿ ಅಂಧಶ್ರದ್ಧೆ ಮೂಢನಂಬಿಕೆ ಪನ್ಪುನಂಚಿಂತ ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಬಿಂಬಿಸ್ನಂಚಿಂತ ಕೆಲಸ ಕಾರ್ಯ ಒಂದುಂಡು. ಅವು ನಗರ ಪ್ರದೇಶಡು ನಮ್ಮ ಈ ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಮರುಳಾದು ನಮ್ಮ ಯುವಜನತೆ ಮನ್ಪುನಂಚಿಂತ ಲಿವಿಂಗ್ ರಿಲೇಶನ್ಶಿಪ್ಪೇ ಆದುಪ್ಪು. ಅತ್ತುಂಡ ಇತ್ತೀಚೆಗೆ ನಡೆನಂಚಿಂತ ಸಮಾನತೆ ಪನ್ಪುನ ಪುದರುಡು ನಮ್ಮ ಆಚಾರ ವಿಚಾರನೆ ಪ್ರಶ್ನೆ ಮನ್ಪುನಂಚಿಂತ ಅಹಿತಕರ ಘಟನೆ ಆದುಪ್ಪು. ಒಂದು ಮಾತ ನಮ್ಮ ಸಂಸ್ಕೃತಿ ಬಗ್ಗೆ ಒಂಜಿ ಪೊಳ್ಳು ಅಂಧವಿಶ್ವಾಸ ಅಂದು ಪನ್ಪುನಂಚಿಂತ ಒಂಜಿ ಸಾಜಿಶನ್ ಪನೊಲಿ ಯಾನು ನಮ್ಮ ಒಂಜಿ ಋಷಿ ಮುನಿಕನಕಲು ನಮ್ಮ ಒಂಜಿ ಗುರು ಹಿರಿಯರು ನಮಕ್ ತೆರಿಪಾದ ಕೊರ್ಪುನಂಚಿಂತ ಈ ಆಚಾರ ವಿಚಾರಲು ಐತ ಪಿರೌಡುಪ್ಪುನಂಚಿಂತ ಐತ ಐಕೊಂಜಿ ಏತ ಅರ್ಥಪೂರ್ಣ ಒಂಜಿ ನಾಗಾರಾಧನೆ ಆದುಪ್ಪು, ದೈವಾರಾಧನೆ ಆದುಪ್ಪು, ಅತುಂಡ ಆಟಿ ಆಚರಣೆ ಆದುಪ್ಪು. ಪ್ರತಿಯೊಂಜತೆಲ್ಲ ಪಿರೌಡು ಒಂಜಿ ವೈಜ್ಞಾನಿಕವಾಯಿನ ನೆಲೆಗಟ್ಟು ಉಂಡು. ಯಾನು ಯಜುರ್ವೇದಡು ಬರ್ಪುನಂಚಿಂತ ಒಂಜಿ ಶ್ಲೋಕನು ಮುಲ್ಪ ಉಲ್ಲೇಖ ಮಂತದ್ದು ಎನ್ನ ರಡ್ಡು ಪಾತೆರ ಮುಗಿಪುವೆ. ಯಜುರ್ವೇದಡು ಒಂಜಿ ಶಾಂತಿ ಮಂತ್ರ ಬರ್ಪುಂಡು. ಆ ಶಾಂತಿ ಮಂತ್ರ ಎಂಚೊಂಡು ಪಂಡ ಪೂರ್ಣಮದಂ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣ ಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮದಾಯ ಪೂರ್ಣಮೇವ ವಶಿಷ್ಯತೆ ಎಂದು ಆಯ್ತು ಅರ್ಥ. ಅದು ಪೂರ್ಣ ಇದು ಪೂರ್ಣ, ಪೂರ್ಣದಿಂದ ಪೂರ್ಣದ ಉದಯ, ಪೂರ್ಣದಿಂದ ಪೂರ್ಣ ಕಳೆದರೆ ಪೂರ್ಣ, ಪೂರ್ಣಕ್ಕೆ ಪೂರ್ಣ ಕೂಡಿಸಿದರೂ ಪೂರ್ಣ. ಇಂದು ಬಜಿ ಶಾಂತಿ ಮಂತ್ರ ಆತು ಇಂದು ಒಂಜಿ ಅದ್ಭುತವಾಯಿನ ಸೈಂಟಿಫಿಕ್ ಫಾರ್ಮುಲಾ. ನಮ್ಮ ಮಾತ ಮ್ಯಾಥಮೆಟಿಕ್ಸ್ ಕಲ್ತದ ಸೊನ್ನೆಗೆ ಸೊನ್ನೆ ಸೇರಿಸಿದರೆ ಸೊನ್ನೆ, ಸೊನ್ನೆಯಿಂದ ಸೊನ್ನೆ ಕಳೆದರೂ ಸೊನ್ನೆ, ಇನ್ಫಿನಿಟಿಗೆ ಇನ್ಫಿನಿಟಿ ಸೇರಿಸಿದರೆ ಇನ್ಫಿನಿಟಿ, ಇನ್ಫಿನಿಟಿಯಿಂದ ಇನ್ಫಿನಿಟಿ ಕಳೆದರೂ ಇನ್ಫಿನಿಟಿ ಇಂದು 300 ವರ್ಷದ ದುಂಬು ನಮಕ್ ಈ ಫಾರ್ಮುಲಾ ಪಾಶ್ಚಾತ್ಯ ರಾಷ್ಟ್ರ ಕೊರ್ನಗ ನಮ್ಮ ಇನ್ನು ಮಲ್ಲ ಸಂಶೋಧನೆ ಪಂಡ ಆಂಡ ಸುಮಾರು 5,000 ವರ್ಷದ ದುಂಬು ನಮ್ಮ ಋಷಿ ಮುನಿಕುಲು ಶ್ಲೋಕದ ರೂಪಡು ಯಜುರ್ವೇದಡು ಈ ಒಂಜಿ ಫಾರ್ಮುಲಾನು ನಮಕ್ ಕೊಡ್ತೇರು ಮಾತ್ರ ಅತ್ತು. ಆ ಫಾರ್ಮುಲಾನು
ಒಂಜಿ ದೀಪದ ಉದಾಹರಣದ ಮೂಲಕ ಆಕಲು ಇಲ್ಲಸ್ಟ್ರೇಟ್ ಮಾಡಿದ್ದಾರೆ. ಒಂಜಿ ದೀಪ ಐನಿನಕಲು ತೂಂಡ ಅವು ಪೂರ್ಣವಾದ ಬೆಳಕು ಕೊರ್ಪುಂಡು. ಆ ದೀಪದ ಪಿರೊಂಜಿ ದೀಪ ನಿಕಲು ಪೊತ್ತಾಯಂಡ ಆ ಪೊತ್ತಾಯಿನ ಪಿರೊಂಜಿ ದೀಪಲ ಪೂರ್ಣನೆ. ಪೂರ್ಣದಿಂದ ಪೂರ್ಣದ ಉದಯವಾಯಿತು, ಪೂರ್ಣದಿಂದ ಪೂರ್ಣ ತೆಗೆದರೂ ಪೂರ್ಣ ಪನ್ಪುನಂಚಿಂತ ಆ ಒಂಜಿ ತಾತ್ಪರ್ಯ. ಸೊ ಇಂದು ಪೂರ ನಮಕ್ ಗೊತ್ತಿದ್ದಂದ ನಮ್ಮ ಸಂಸ್ಕೃತಿ ಅಂಧಶ್ರದ್ಧೆ ಮೂಢನಂಬಿಕೆ ಪೊಳ್ಳು ಒಂದು ಪನ್ಪ ಇಂಚಿಂತ ಎಡ್ಡೆಂತಿನ ವಿಚಾರನ ಪೂರ ನಮ್ಮ ದುಂಬುದ ಪೀಳಿಗೆಗೆ ತೆರಿಪಾದು ಕೊರ್ನಂಚಿತ ಅವಶ್ಯಕತೆ ಇತ್ತದ ಕಾಲಡು ನಮಕ್ ಮಸ್ತ್ ಉಂಡು. ನಮ್ಮ ಈ ಜನಸ್ತೋಮಡ್ ಮಸ್ತ್ ವಿದ್ಯಾರ್ಥಿನಕಲು ಉಳ್ಳೇರು. ಕೆಲವು ವಿದ್ಯಾರ್ಥಿನಕಳಿಗೆ ಈಗಾಗಲೇ ಪರೀಕ್ಷೆ ಸ್ಟಾರ್ಟ್ ಆತುಂಡು, ಕೆಲವರಿಗೆ ನನ್ನ ಸ್ಟಾರ್ಟ್ ಆವಡತೆ. ನಮ್ಮ ಮಾತಾ ವಿದ್ಯಾರ್ಥಿಗಳು ಎಡ್ಡೆ ರೀತಿ ಕಲ್ತದು ಒಂಜಿ ಉನ್ನತ ಸ್ಥಾನಕ್ಕೆ ಎರಡು ಒಂದು ನಾನು ಆಶಯ ಮಂತಂದುಲ್ಲೆ. ಅಂಚೆನೆ ನಮಕ್ ಕೈತಳ್ಳೆ ನಮ್ಮ ಒಂಜಿ ಮಹಾವಿಷ್ಣು ದೇವಸ್ಥಾನದ ನಿರ್ಮಾಣ ಆವೊಂದುಂಡು. ಐಕ್ ಮಾತ ಊರ್ದ ಪರ ಊರ್ದ ಭಕ್ತರು ಮಾತ ಸಹಕಾರ ಮನ್ಪೊಡು ಪಂಡದು ಯಾನು ವಿನಂತಿ ಮಂತಂದುಲ್ಲೆ. ಮುಲ್ಪ ಸೇರ್ದಿನ ಪೂರರೆಗ್ಲ ದೇವರು ದೈವ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊರಡೊಂದು ಪ್ರಾರ್ಥನೆ ಮಂತಂದು ಎಂಕ ಅವಕಾಶ ಕೊರ್ನೆಕ್ ಧನ್ಯವಾದ ಪನೊಂದು ಯಾನೆನ್ನ ರಡ್ಡು ಪಾತೆರ ಮುಗಿತು. ಅತಿಥಿ ಅಭ್ಯಾಗತರು ಸನ್ಮಾನ್ಯ ಶ್ರೀ ವಿದ್ಯಾಧರ್ ಶೆಟ್ಟಿ, ಸನ್ಮಾನ್ಯ ಶ್ರೀ ರಾಜೇಂದ್ರ ಕುಮಾರ್, ಯತೀಶ್ ಹೊಸಗತೆ, ಪ್ರವೀಣ್ ಶೆಟ್ಟಿ ಪಿಲಾರು, ಶ್ರೀಮತಿ ಭಾರತಿ ಪಿಲಾರ್, ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಇವರು ಒಟ್ಟು ಸೇರಿ ನೀಡಬೇಕಾಗಿ ಕೇಳಿಸುತ್ತಾ ಇದ್ದೇವೆ. ನಾಲ್ಕನೇ ತರಗತಿ ಪ್ರಥಮ ಪ್ರಸಾದ್ ಅತಿಥಿ ಅಭ್ಯಾಗತರು ನೀಡಬೇಕಾಗಿ ಕೇಳ್ಕೊತಾ ಇದ್ವಿ. ಯತೀಶ್ ಹೊಸಗದ್ದೆ ನೀಡಬೇಕಾಗಿ ಕೇಳ್ಕೊತಾ ಇದ್ವಿ. ನಾಲ್ಕನೇ ತರಗತಿ ಪ್ರಥಮ ಪ್ರಸಾದ್, ದ್ವಿತೀಯ ದೀಕ್ಷಿತ್, ಸನ್ಮಾನ್ಯ ಶ್ರೀ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಇವರು ನೀಡಬೇಕಾಗಿ ಕೇಳ್ಕೊತಾ ಇದ್ದೇನೆ. ಐದನೇ ತರಗತಿ ಫಾತಿಮತ್ ಶಹಲಾ ನಿಕತ್, ದ್ವಿತೀಯ ಸ್ನೇಹ, ಶ್ರೀಮತಿ ಭಾರತಿ ಪಿಲಾರ್ ಇವರು ನೀಡಬೇಕಾಗಿ ಕೇಳ್ಕೊತಾ ಇದ್ದೇವೆ. ಡಾಕ್ಟರ್ ಭಾರತಿ ಪಿಲಾರ್. ಆರನೇ ತರಗತಿ ಪ್ರಥಮ ಖದೀಜಾ ದೃಶ್ಯ ಬಹುಮಾನವನ್ನು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್, ಮುಖ್ಯ ಶಿಕ್ಷಕರು, ಸರ್ಕಾರಿ ಪ್ರೌಢಶಾಲೆ ತಿಮ್ಮನೂರು ಇವರು ನೀಡಬೇಕಾಗಿ ಕೇಳ್ಕೊತಾ ಇದ್ವಿ. ಆ ಪುಳೆ ಪುಳಗ ಒಂದು ಜಾತಿ ಜವಣೇರು ಒಟ್ಟು ಬೇರು ಒಂಜಿ ಅಕಳೊಂಜಿ ಉಮೇದು ಉಪ್ಪುಡು ಸಂಘವನ್ನು ಪುಟ್ಟಪಾಡ್ದು ಬಳಪವೇರು ಆಂಡ ಕಾಲಾಂತರ ಆನಾಗ ಆ ಪುಟ್ಟಪಾಡಿನಕ್ಲಿಗೆ ಪೂರ ಮಲ್ಲ ಮಲ್ಲ ಜವಾಬ್ದಾರಿಲು ಬೇಲೆಲು ಬಂದಾಗ ಅಕಲು ಬೇತೆ ಬೇತೆ ಕಡೆಗೆ ದಿಕ್ಕು ಬಗೆಲ್ಲಾಗ ಐದು ಪಕ್ಕ ಇನ್ನು ದುಮ್ಮುಕೊಳಪ್ಪನಕಲು ಅಂಚಿನನೇ ಜವಣೇರು ಬತ್ತ ಸೇರಡ ಮಾತ್ರ ಸಾಧ್ಯ ಆಗೋದು. ಅಂಚ ಒಂಜಿ ಸಂಘಟನೆ ಬೆಳೆವಡುಂದಾಂಡ 44 ವರ್ಷ ಒಂಜಿ ಸಂಘಟನೆಯನ್ನು ಬೆಳೆಪವನಿ ಅವು ಭಾರಿ ಸವಾಲದ ಬೇಲೆ. ಆ ಸವಾಲದ ಬೇಲೆ ಪಂಜಂದಾಯನ ಈ ಒಂಜಿ ಬಂಡಾರ ಬಣ್ಣಗ ಆಪಿನಿಂದ ಬಣ್ಣ ಒಂಜಿ ಎಡ್ಡ ಬೇಲೆ ಪಂಡಂಜಾಯನ ಬಂಡಾರ ಬಣ್ಣಗ ಆಪುನಿದ ಎಂದು ಬಣ್ಣ ಬಂಡಾರ ಅಲ್ತು ಬಿದ್ದಾಡ್ದು ಇಡೆ ಬರೋಡಾಡ ಸರಿಸುಮಾರು ಬೈಯಾಗ ಬಿದ್ದಂಡ ಇಡೆ ಬತ್ತ ಎತ್ತರಾಗ ಪುಲ್ಯ ಎತ್ತುನೊಂದು ಪಲ್ಪಲ ಅಂಚಿನ ಒಂಜಿ ನಂಬಿಕೆ ಆತ ಪಡ್ತುಂಡು. ಅಲ್ಪ ಹರಿ ಸೇವೆಯನ್ನು ಕೈಕೊಂದು ಅಲ್ಪದ ಆ ಸೇವೆದ ಜೊತನೊಂದು ಇಡೆಮುಟ್ಟ ಬತ್ತದ ಬಂಡಾರ ಬರ್ಪುನಿಂದ ಬಣ್ಣಗ ಇಂಚಿತ್ತಿನ ಒಂಜಿ ಉತ್ಸವದ ಸಮಯಡು 44 ವರ್ಷದಿಂಚಿ ಕಾರ್ಯಕ್ರಮವನ್ನು ಮಲ್ತೊಂಡು ಬರೋದು ನಿರ್ಧಾರ ಬಂಡ ನಮ್ಮ ಪವಿತ್ರರು ಬೊಕ್ಕ ಅತಿಥಿಲು ಭಾಗತ ಬೇತೆ ಬೇತೆ ರೀತಿಯ ಪಾತ್ರ ಬಂಡೇರು. ಈ ಪಾತ್ರ ಪೂರನೆಲ್ಲ ಪಾತ್ರ ಗುರುಕರ್ಮದ ಪಾತ್ರ ಬಂಡ ಇಜ್ಜ ಬಂಡ ಒಂಜಿ ಬುಟ್ಟುದಿಲೆಕ್ಕ ಒಂಜಿ ಚುಕ್ಕಿ ಪಾಡ್ಲೆಕ್ಕ ಸುರುತ ಪಂಥದ ಒಣಸು ಬರ್ಲಿಗೆ ಅಕೇರಿದ ಪಾತೆರ ಬರ್ಲಿಕ್ಕೆ ದಯಬಣ್ಣ ಪಾತೆರ ನಕಲು ಪೂರ ಪಾತೆರದ ಮುಗಿತದ ಉಪ್ಪೇರು ಅಕ್ಕಲು ಮುಗಿತದ ಪಾತೆರ ನೆಟ್ಟು ಪೂರ ಒಂಜಿ ಅದು ಪೆಜ್ಜಿದ ಬಣ್ಣಡಾರು ಅವು ಪಾತೆರದ ಮುಗಿನ ಅರ್ಥ ಅಂಚಾದು ಏನು ಹೆಚ್ಚ ಪಾತೆರ ಹೋಗು ಜಾಡಲ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಮ್ಮ
ದೇಶದ ಆಚಾರ ವಿಚಾರಗಳು ಒರಿಯೋಡು ಮೂಢನಂಬಿಕೆ ಇಂಚಿತ್ತಿನ ಮಾತ ಬೆತ ಬೇತ ಪಾತೆರಲು ಲೇಸಿಗೆದ್ದಿಗೆಡು ಬತ್ತಲು ಐತ ನಡುಟು ಮೂಲು 10 ಜನ ಬೇತೆ ಬೇತೆ ರೀತಿಯ ಸನ್ಮಾನ ಆಡು ಒಂಜಿ ಸಮಾಜ ಸೇವಕರು ಬಾಬಣ್ಣರು ಬಾರಿ ಸಮಯದಿಂಚೆ ಅಂತೂ ಒಂದೊಳ್ಳೆ ಸಮಾಜ ಸೇವೆಡು ಅರ್ನ ಆ ಒಂಜಿ ನಿಸ್ಪೃಹ ಸೇವೆಗೆ ರಡ್ಡು ಪಾತೆರನ ಇಜ್ಜಿ ಅಂಚಿತ್ತಿನ ಬಾಬಣ್ಣಗೆ ಆ ಒಂಜಿ ಸನ್ಮಾನ ಮಂತಿನವು ನಿಜಕ್ಕಲ ಅಭಿನಂದನದ ವಿಷಯ. ನಾನೊಂಜಿ ಪೊಲೀಸ್ ಇಲಾಖೆಡು ಪುಣಂಚಿನ ಎಂಕಲ ಆತ್ಮೀಯರು ಶ್ರೀಯುತ ಚಂದ್ರಶೇಖರ್ ಆರ್ಲಾಂಚನೆ ಪೊಲೀಸ್ ಇಲಾಖೆಡು ಎಡ್ಡೆ ಸಾಧನ ಮಂತಿನಾರು ಮುಖ್ಯಮಂತ್ರಿ ಪದಕನು ಪಡೆಯಿನಾರು ಅರೆಗಿಲ ಒಂಜಿ ಎಡ್ಡೆ ಸಕಾಲಿಕವಾದಿ ಒಂಜಿ ಮಾನಾದಿಗೆ ಅರ್ನ ಪುಟ್ಟು ದಿನ ಊರುಡು ಮಂತಿನವು ನಿಜವಾದ ಪೆರ್ಮೇನ ವಿಷಯ. ನಮ್ಮನ್ನು ಬೇತೆ ಬೇತೆ ಕಟ್ಟಿಟ್ಟು ಗುರುತಿಸಾಗ ಅಣ್ಣ ನಮ್ಮ ಪುಟ್ಟು ದಿನ ಊರುಡು ನಮ್ಮನ್ನು ಗುರುತಿಸಾದಾಗ ಅವು ನಿಜವಾಯಿಲ್ಲ ಒಂಜಿ ಮಲ್ಲ ಸಂಗತಿ ಅಪಗ ಮೈ ಇರ್ಮನೆ ಆಪುಡು ಒನ್ಪುನಂಚಿನ ಒಂಜಿ ಪಾತ್ರ ಉಂಡು ಅಂಚತ್ತನೆ ಯೋಧರೇನು ಅಕ್ಲೇನು ಇತ್ತೇನೆ ಒಂಜಿ ಯೋಧರು ಪಂಡೇರು ಮಾಜಿಂದ ಪಂಡ್ರೆ ಜಿಯೋಧೇರು ಐಟ್ಲ ಹೆಚ್ಚಿನಗಳು ಪೂರ ಈ ಪರಿಸರದಗಳು ನಮ್ಮ ದೇಶದ ಈ ಒಂಜಿ ಸನ್ನಿವೇಶ ಅಂತೂರಾಗ ಯೋಧರಿಗೆ ಸನ್ಮಾನ ಮಂದಿನವು ನಿಜವಾದ ಸಕಾಲಿಕವಾಗಿ ನಾವು ದೇಶ ಒಂಜಾತ ಪ್ರಕ್ಷುಬ್ಧ ಸ್ಥಿತಿ ಇಟ್ಟುಕೊಂಡು ಮುರಾಣಿ ಆಯ್ಲಂಚಿನ ಘಟನೆ ಏನೇನು ವಿವರಣೆ ಮಾಡ್ತಾರೆ ಪೂಪುಜಿ ಮಾತ್ರೆಗಳ ತೆರೆದುಂಡು ಐಟಲ ಕೋಡದ ಘಟನೆ ನಮ್ಮನ್ನು ಕೊಡಿ ಕಾರ್ಡು ಅಂತಾದಿತ್ತು ಏಪ ಬರ್ಪೇರು ಇತ್ತ ಬರ್ಪೇರು ಪನ್ಪನು ಆ ಅಭಿನಂದನ್ ವರ್ಧಮಾನ್ ಪನ್ಪೆನಾರೇನು ಬಿಡುಗಡೆ ಮನ್ಪುನಂಚಿನ ಸನ್ನಿವೇಶ ಅವಲ ಒಂಜಿ ಮೈ ಇರ್ಮನೆ ಆಪುನಂಚಿನ ಸನ್ನಿವೇಶ ಇಂಚಿತ್ತಿನ ಕಾಲಘಟ್ಟೋಡು ಆ ವೀರ ಯೋಧರೇನು ನಮ್ಮ ಅಭಿನಂದನೆಯ ಸನ್ಮಾನ ಮಂದಿರವು ಅವು ನಿಜವಾದ್ಲ ಒಂಜಿ ಪಿಲಾರಿ ಯುವಕ ಮಂಡಲದ ಎಡ್ಡ ಬೇಲೆ ಅವು ನಮ್ಮ ಮಾತೆರ್ಲ ಮನ್ಪೊಡಾಯಿನ ಕರ್ತವ್ಯ ದಯಗಿಂದು ಬಂಡ ನಮ್ಮ ಒಂಜಿ ಪಾತ್ರ ಪನ್ಪ ನಮ್ಮ ಈ ದೇಶದೊಳೈ ಸಾಮಾನ್ಯ ನಾಗರಿಕರಾದ ಸುಕೊಟ್ಟು ನಮ್ಮ ಆ ಬೇಲೆನ ವ್ಯಾಪಾರನ ದಾದಾಳ ಮಂತೊಂದು ರಾತ್ರಿ ಪೊರ್ತು ಸುಕೊಟ್ಟು ನಿದ್ರೆ ಉಪ್ಪು ಆಂಡ ನಮ ಸುಕೊಟ್ಟು ನಿದ್ರೆ ಉಪ್ಪುಡು ನಾಡ ಇಂಚಿತ್ತಿನ ವೀರ ಯೋಧರನ ತ್ಯಾಗ ಐತ ಪಿರವುಡುಂಡು ಪನ್ಪಿನೆವು ನಂಗೆ ಏಪಲ ನೆನಪುಗು ಬೋಡು ಅವು ನಂಗೆ ಮಾತ್ರ ಆತು ನಮ್ಮ ಜೋಕ್ಲೆಗಳ ಯೋಧರನ ಆ ಒಂಜಿ ಸಾಧನೆಯನ್ನು ತೆರಿಪಾವನಂಚಿನ ಬೇಲೆ ಅವಡು ಇತ್ತ ಪೂರ ಟಿವಿಡು ವ್ಯಾಟ್ಸಪ್ಡು ಕ್ಷಣಕ್ಕೂ ಸುದ್ದಿಲು ಬರ್ಪಡು ಐಟು ಸತ್ಯ ಹತ್ತಂದಿನ ಸುದ್ದಿಲ್ ಬರ್ಪಡು ಅಣ್ಣ ಇನ್ನು ತೆರಿಪಾವನ ಬೇಲೆ ಅವಡು ಅಂಚನೆ ಜೋಕ್ಲೆಗೆ ನಮ್ಮ ಆಚಾರ ವಿಚಾರ ತೆರಿಪಾವನ ಬೇಲೆ ಅವಡುವುದು ವೇದಿಕೆ ಹಿಡಿದು ಮಸ್ತ್ ಜನ ಬಂಡೇರು ನಮ್ಮ ಮಾತರ್ಲ ಹಿಂದೇನು ಭಾಷಣ ಪನ್ಪುನೆನ್ಕೆಂದ ಆಚಾರ ವಿಚಾರ ತೆರಿಪವನ ಬೇಲೆ ಅವಡು ನಮ್ಮ ಸಂಸ್ಕೃತಿ ಒರಿಯೋಡುವುದು ಎಂಚ ಒರಿಯೋಡು ಕೇಳಿನಾಗ ಜೋಕ್ಲೆಗೆ ಇಲ್ಲಡಿ ಇತ್ತೆ ಓಡೆ ಮುಟ್ಟ ಆತನ ಬಂಡ ಇತ್ತ ಪುರ ಆಧುನಿಕ ಯೋಗ ವೇಗದ ಯುಗ ನಮ್ಮ ಜೋಕುಲು ಎಡ್ಡ ಕಲ್ಪೋಡು ಎಡ್ಡ ಅಂಕ ಗಳಿಸೋಡು ನಮ್ಮ ಶಿಕ್ಷಣ ಪದ್ಧತಿಯೇ ಎಕಡಾರು ಬಂಡೇರಿ ಇತಿಹಾಸ ಪ್ರಾಧ್ಯಾಪಕರು ಮೆಕಾಲೆ ಆಧಾರಿತ ಶಿಕ್ಷಣ ಪದ್ಧತಿ ಐತ ವಿಷಯ ಏನು ಜಾಸ್ತಿ ಪಾತ್ರೆ ವಿದ್ಯಾಪೀಠವು ಮಸ್ತ್ ವಿಷಯ ಉಂಟು ಐತ ವಿಷಯ ಬಂಡ್ರೆ ನೋಡ ಅವು ಆಡ ನಮ್ಮ ನಂಬಲಿಕೆದ ಮಿತ್ತು ಆಕ್ರಮಣ ಪಂಪುನಂಚಿನ ಒಂಜಿ ಶಿಕ್ಷಣ ಪದ್ಧತಿನ ಹಾಕಲು ಕಂತೇರು ಪಂಪುನಂಚಿನ ಒಂಜಿ ವಿಷಯ ಸತ್ಯ ತೆರೆದುಬಿಡು ನಮ್ಮ ನಂಬಲಿಕಲು ಅವು ಏಪಲ ಮೂಢನಂಬಿಕೆಲತ್ತು ಅವು ಮೂಲ ನಂಬಿಕೆಲು ಪಂಪುನಂಚಿನ ತತ್ವ ನಂಗೆ ತೆರೆದುಪಡು ಇನಿ ಪಂಚಂದಾಯನ ಭಂಡಾರ ಬರ್ಪುನಿಂದೆ ನಮ್ಮ ಎನ್ನಿಗ ಅವು ದಾಯ ಬರ್ಪುನಿಂದ ನಮ್ಮ ಜೋಕುಲು ಏರಾಳ ಕೇಂದ್ರ ನಂಗೆ ಪನಿಯರ್ ಏತು ಜನಕ್ಕೆ ಗೊತ್ತುಂಡು ಪಂಚಂದಾಯನ ಸಾನೋಡು ಪಂಚಂದಾಯಗೆ ನೇಮ ಹಾಪುಡು ಅಪ್ಪಗೆ ಭಂಡಾರ ಬತ್ತದ ಮೂಲು ದಾಯ ನೇಮ ಹಾಪುನಿ ದಾಯ ಆಪುನಿ ಬಂಡ ಇಂದೇ ವಿಷಯ ದೇವರನ ರಥೋತ್ಸವಡು ದೇವರನ ಪೇಟೆ ಸವಾರಿ ಇಟ್ಲ ಬರ್ಪಡು ದೇವರಿಗೆ ನಿತ್ಯ ಅರ್ನ ಗರ್ಭಗುಡಿ ತಲೈ ಅವು ಒವೇ ದೇವಸ್ಥಾನ ಕ್ಷೇತ್ರ ಪಡು ಗರ್ಭಗುಡಿ ತಲೈ ಪೂಜೆ ಹಾಪುಡು ಅಪ್ಪ ದೇವರ ಪೇಟೆ ಸವಾರಿ ದಾಯ ಬರ್ಪುನಿ ದೇವರನ ರಥೋತ್ಸವ ದಾಯ ಬರ್ಪುನಿ ದೇವರಿಗೆ ಬಲಿಪೂಜೆ ದಾಯಿ ಇಂಚಿತ್ತಿನ ಆಚಾರ ವಿಚಾರಗಳು ನಮ್ಮ ಹಿರಿಯರನ್ನ ನಂಬಲಿಕೆಲುಂಡು ಆ ನಂಬಲಿಕೆಡು ಒಂಜಾತ ತತ್ವಲುಂಡು ದೈವಲೆಗೆ ಭಂಡಾರದ ಸಾಣಡು ನೇಮ ಹಾಪುಡು ಅವು ಸಾಣದ ನೇಮ ಅಂದು ಅಣ್ಣ ಭಂಡಾರ ಬತ್ತದ ನೇಮ ಹಾಪುನಿ ದಯದ ಬಂಡ ವಾ ದೈವಲು ಸಾಣದ ಉಲ ಇಲ್ಲನ ಆ ಸಾಣದ ಉಲ ಇತ್ತನ ದೈವಲ್ಲ ಊರಿಗೆ ಬತ್ತದು ಊರ್ದ ಕಟ್ಟೆದ ನಡುಟು ಕಟ್ಟೆ ಜಾತ್ರೆನ ಕಂಡ ಜಾತ್ರೆನ ಕೈಕೊಂಡೊಂದು ಅಪಗ ದೇವರೇನು ನಮಗೆ ಕೈತಳ್ಳು ತೂಪುನಂಚಿನ ಅವಕಾಶ ಸಾಣದ ಉಲೈಗೆ ನಂಗೆ ಪೋರ ಆವಂದಿನ ಕುಲ್ಲ ನಮ್ಮ ಊರುಡು ನಮ್ಮ ಕಟ್ಟದ ಕೈತಲ್ಗೆ ದೇವರ ಬಂದಾಗ ನಂಗೆ ಆ ದೇವರೇನು ಆ ದೈವನು ತೂದು ನಮ್ಮ ಪರಕೆಯನ್ನು ಸಂದಾವನಂಚಿನ ಅವಕಾಶಲು ಹಾಪುಡು ಅಂಚನೆ ದೇವರನ ಪೇಟೆ ಸವಾರಿ ಬಲಿ ಉತ್ಸವ ಗರ್ಭಗುಡಿ ತಲ ಇತ್ತಿನ ದೇವರು ನಮ್ಮ ಕೈತಲು ಬರ್ಪುನಿ ಅಪಗಾರ ಬಾರಿ ಪ್ರಸನ್ನ ಆದುಪ್ಪುವರಿಗೆ ದೇವರು ಸುಪ್ರಸನ್ನ ಆದುಪ್ಪನ ಪೊರ್ತು ಹೋಗು ಬಣ್ಣ ದೇವರು ಪೇಟೆ ಸವಾರಿಗೆ ಬಂದಾಗ ರಥ ತೊಲ ಇಡು ರಥೋತ್ಸವ ಅನಗ ಬಲಿ ಉತ್ಸವ ಅನಗ ಅಪಗ ದೇವರನ್ನಕ್ಕೆ ಕೈತಳ್ಳು ತೂಪುನಂಚಿನ ಅವಕಾಶ ಅವೇ ರೀತಿ ಅಶ್ವತ್ಥದ ಮರಕ್ಕೆ ಸುತ್ತು ಬರ್ಪುನಿಂದ ಬಂಡೇರು ಅಶ್ವತ್ಥದ ಮರಟ್ಟು ಭಾರಿ ವೈಜ್ಞಾನಿಕವಾದ ಸತ್ಯಾಂಜನ ಬಂಡ ನಂಗೆ ಜೀವನಗೂ ಬೋಡಾಯಿನಂಚಿನ ಉಸಿರು ಆ ಉಸಿರು ಆಮ್ಲಜನಕ ಮಸ್ತ್ ಬಿಡುಗಡೆ ಮನ್ಪುನಂಚಿನ ಮರಕ್ಲೇಡು ಅಶ್ವತ್ಥ ಮರ ತುಳಸಿ ಗಿಡ ಇಂಚಿತ್ತಿನ ಮಸ್ತ್ ದೈಕುಲಲ್ಲ ಅಶ್ವತ್ಥ ಮರಕ್ಕೆ ಸುತ್ತು ಬರೋಡು ಬಂದಾಗ ನಂಗೆ ಹಿರಿಯಗಳು ಕಲ್ಪನೆ ಕೊರಿಯರು ಆ ಅಶ್ವತ್ಥ ಮರಡು ತ್ರಿಮೂರ್ತಿಲುಲ್ಲೇರು ಮಹಾವಿಷ್ಣು ಬ್ರಹ್ಮೆ
ಪರಮೇಶ್ವರರು ಆ ಮೂಜಿ ಜನಕ್ಕೆ ಅಶ್ವತ್ಥ ಮರಕ್ಕೆ ಸುತ್ತು ಬತ್ತನ ಮೂಜಿ ಜನಕ್ಕೆ ಪ್ರದಕ್ಷಿಣೆ ಬತ್ತಲೆ ಕಾಪಾಡೋದು ಇಂದು ಸತ್ಯನ ಸುಳ್ಳ ನಂಗೆ ಗೊತ್ತಿಜ್ಜೆ ಅಣ್ಣ ಹಿರಿಯಕುಲು ಈ ನಂಬಿಕೆ ನಂಗೆ ದಾಯಕೊರಿಯರು ಬಂಡ ಆ ದೇವರೇನು ಎನ್ನಿದು ಆ ದೇವರನ್ನ ಒಂಜಿ ಭಯ ಭಕ್ತಿಡಲ್ಲ ನಮ್ಮ ಅಶ್ವತ್ಥ ಮರಕ್ಕೆ ಸುತ್ತು ಬರ್ಕ ಐದು ಹತ್ರ ನಂಗೆ ವೈಜ್ಞಾನಿಕವಾದ ನಮ್ಮ ಆರೋಗ್ಯಕ್ಕೆ ಶಕ್ತಿ ತಿಕ್ಕೊಂಡು ಎಡ್ಡ ಗಾಳಿ ತಿಕ್ಕೊಂಡು ಸ್ವಚ್ಛವಾಯಿನ ಗಾಳಿ ತಿಕ್ಕೊಂಡು ಈತ ನಂಗೆ ಸ್ವಚ್ಛ ಗಾಳಿ ಓಲ್ಲ ತಿಕ್ಕೆ ತೂಯರ ತಿಕ್ಕುಜಿ ನಂಗೊಂಜಿ ವಲಯ ಅರಣ್ಯಾಧಿಕಾರಿ ಒಂಜಿ ಪಾತ್ರ ಬಂದು ನೆನೆ ಬರ್ಪಡು ನಾನು ಒಂತ ದಿನ ಪೋಂಡ ಇಂಚನೆ ಒಂಜಿ 10 ವರ್ಷ ಪೋಂಡ ನಮ್ಗೆ ದೆಹಲಿದ ಸ್ಥಿತಿಗತಿ ಗೊತ್ತುಪ್ಪು ಅವಳು ಆ ರೀತಿಯ ಮಾಲಿನ್ಯದ ವಾತಾವರಣ ಉಂಡು ಬಂಡ ಉಸಿರುಗಟ್ಟುನಂಚಿನ ಸನ್ನಿವೇಶ ನಮ್ಮ ದೇಶ ಅತ್ತಂದ ಬಿದೈದ ದೇಶಗಳ ಅಂಚಿನ ಎದೋ ಮಾಲಿನ್ಯ ನಗರಲ್ಲ ಇಂಚಿತ್ತಿನ ಸಂದರ್ಭಗಳು ನಾನು ಒಂದ ವರ್ಷ ಬೋಂಡ ನಮ್ಮ ಜೋಕ್ಲಿಗೆ ಎಂಚ ಇತ್ತ ಬುತ್ತಿನ ಕೊಡ್ದು ಕಡಬಿಡೋಣ ಒಂದೇ ಸಮಯ ಬೋಂಡ ಆಮ್ಲಜನಕಗಳನ್ನ ಕೊಡ್ದು ಕಡಬಿಡೋಣ ಅಂಚಿನ ಸ್ಥಿತಿ ಬರುವುದು ಪನ್ಪು ನಾವು ನನಗೆ ಎಚ್ಚರಿಕೆ ಗಂಟೆ ಇಂಚ ಮಾತ ವಿಷಯಗಳು ನನಗೆ ಎಚ್ಚರಿಕೆ ಬೋಡು ಸುಪ್ತ ಮನಸ್ಸು ಪಂಡೇರಿ ನಮ್ಮ ಜೆತ್ತುದುಪ್ಪುನಾಗ ನಮ್ಮ ಮನಸ್ಸು ಜಾಗ್ರತೆ ಅದು ಪುನಃ ಸುಪ್ತಾವಸ್ಥೆಗಳ ಜಾಗ್ರತೆ ಒಪ್ಪುಡು ಎಚ್ಚರಿಕೆ ಎಂಚ ಒಪ್ಪುಡು ಬಂಡ ಇತ ಉದಾಹರಣೆ ನಮ್ಮ ವಿಜಯಲಕ್ಷ್ಮಿ ಟೀಚರ್ ಬಂಡೇರಿ ಎಂಚ ಬಂಡ ಕಾಂಡದ ಹೊರತು ನಂಗೆ ಬೇಗ ಲಕ್ಕೆರ ಉಂಡು ನಾಡ ನಮ್ಮ ಐನೇ ಎನ್ನಿದು ಜೆತ್ತಾನ ಅಂಡ ಆ ಕಾಂಡ ನಂಗೆ ಬೇಗ ತನ್ನತಿಗೆ ಲಕ್ಕೆರ ಹಾಕೊಂಡು ನಂಗೆ ಅಲ್ಲಾರಾಮ ಉಳ ಗಡಿಯಾರಲು ಬೊರ್ಚಿ ಉದಾಹರಣೆಗೆ ಜೋಕ್ಲೆಂತುಲಿ ಜೋಕ್ಲಿಗೆ ಮನದಾನಿ ಪಿಕ್ನಿಕ್ ಉಂಡು ಬಂಡ ಬೇಗ ಲಕ್ಕಂದಿನ ಜೋಕುಲ್ಲ ಆನೆ ಪಿಕ್ನಿಕ್ ದಾನಿ ಬೇಗ ಲಕ್ಕದಿಲ್ಲಾರ್ದು ಬಿದ್ದಾಡುವರು ದಯ ಬಂಡ ಜೋಕ್ಲಿಗೆ ಎಲ್ಲ ಕಾಂಡ ಪಿಕ್ನಿಕ್ ಪೊಪ್ಪುನೇ ಮಲ್ಲ ತರೆಟುಪ್ಪುಡು ನಮ್ಮ ಜೋಕ್ಲಿಗೆ ಅಂಚಿತ್ತಿನ ತರೆಟು ದಿಂಜಾವಡು ಎಡ್ಡ ವಿಚಾರಲೆಂದು ದಿಂಜಾವಡು ನಮ್ಮ ಜೋಕ್ಲಿನ ಎಡ್ಡ ಕಲ್ಪಾಗ ಇಂಗ್ಲೀಷು ಮಾಧ್ಯಮ ಇತ್ತ ಅನಿವಾರ್ಯ ಪನ್ಪುನಂಚೆ ಸ್ಥಿತಿ ಕೆತ್ತದ ಮಾತೆರ್ಲ ಡಾಕ್ಟರ್ ಆವಡು ಪನ್ಪೇರು ಮಾತೆರ್ಲ ಇಂಜಿನಿಯರ್ ಆವಡು ಪನ್ಪೇರು ಆಯ್ತಾ ನಡುಟು ಮೂಲೂರಿ ಪಂಡೇರಿ ಯೋಧರು ನಮ್ಮ ಜೋಕ್ಲಿನ ದಾಯ ಸೈನಿಕ ಆವಡು ಒಂದು ಪಂಡ್ರೆ ಬಲ್ಲಿ ಇಂದುಲ ಆಲೋಚನೆ ಪನ್ಪುನಂಚಿನ ವಿಷಯ ಒವ್ವೇ ಆವಡು ಜೋಕ್ಲೇನು ನಮ್ಮ ಮಾನವೀಯತೆ ಬಲಪಾಗ ನಮಗೆ ಸೌಹಾರ್ದದ ಸಂಬಂಧಗಳು ಬೋಡು ನಮಗೆ ಜಾತೀಯತೆ ಬೊಡ್ಚಿ ನಮಗೆ ಸಂಬಂಧಗಳು ಗಟ್ಟಿಯಾಪುನಂಚಿನ ನಮ್ಮ ಆಚಾರ ವಿಚಾರಗಳು ತೆರೆಯಪುನಂಚಿನ ಅಂಚಿತ್ತಿನ ಎಡ್ಡ ವಿಷಯಗಳನ್ನು ಜೋಕ್ಲೆ ಕಲ್ಪಾದು ನಮ್ಮ ಅವಸ್ಥೆ ಇನಿಕೆ ಇಡಮುಟ್ಟಗೆ ಎತ್ತದನು ನನ್ನ ದುಂಬಗಿದಾದ ಐನು ನಮ್ಮ ಆಲೋಚನೆ ಬಂದದ್ದು ನನ್ನ ದುಂಬಗಿ ಇಂಚನೆ ಆವಡುದಾಂಡ ನಮ್ಮ ಜೋಕುಲ್ಲ ನಮ್ಮಾತೆ ನಮ್ಮ ವಿಷಯಗಳನ್ನು ತೆರೆದುಪಡು ದೈವ ದೇವರಿನ ವಿಷಯ ಗೊತ್ತುಪಡು ಆಚಾರ ವಿಚಾರಗಳು ಗೊತ್ತುಪಡು ಆ ಗೊತ್ತುಪಡು ನಾಡ ಇನ್ನು ಕಲ್ಪನ ಜವಾಬ್ದಾರಿ ಇಂಚಿನ ವೇದಿಕೆ ಹಿಡಿದು ನಮ್ಮ ಭಾಷಣ ಮನ್ಪೊಲಿ ಮಾತ್ರ ನನಗೆ ಪ್ರತಿಯೊಬ್ಬರು ಉಂಡು ಆ ಒಂದು ಜಾಗ್ರತೆ ಮಾತರೆಗಳ ಉಪ್ಪಡು ಪಂಡೊಂದು ಪಿಲಾರು ಯುವಕ ಮಂಡಲ 44 ವರ್ಷದ ಈ ಒಂದು ಕಾರ್ಯಕ್ರಮಡು ಭಾರಿ ಪರ್ಲದ ಒಂಜಿ ಕಾರ್ಯಕ್ರಮವನ್ನು ಅಟ್ಟಣೆ ಬಂತೇರು ನಮ್ಮನ್ನು ಮಾತ ಸೇರಾವನಂಚಿನ ಒಂಜಿ ಯೋಗ ಭಾಗ್ಯ ಎಲ್ಲ ನಂಗೆ ಒಂಜಿ ಪನೋಲಿ ದಯಂದು ಬಂಡ ಯಾಂಕ್ ಗುರುಕಾರ್ಮದ ಒಂದು ಸ್ಥಾನ ಕೊರಿಯರು ಇಂದು ಯಾನು ಎಂಕಿಂದು ಯಾನು ಎನ್ನುಚಿ ಖಂಡಿತವಾದ ಹೊಸಕುರಲ್ ಸಂಸ್ಥೆಗೆ ಎನ್ನುವೆ ಹೊಸಕುರಲ್ಲಿ ಇನಿ ಈ ಮಟ್ಟಗೂ ಬೊಳೆ ಹೊಡುದಾಂಡ ಐಕ್ ನಿಖಿಲಂಚಿನ ಅಭಿಮಾನಿಲು ನಿಖಿಲಂಚಿನ ಹಿತೈಷಿ ಬಂದಿಲು ಕಾರಣ ಅಂಚಾದ ಹೊಸಕುರಲ್ 14 ವರ್ಷಡು ಈ ಮಟ್ಟಗೂ ಬೊಳೆದು ನಿಖಲು ಪೂರ ಗುರುತಿಸಾವನಂತಿನ ಒಂದು ಸ್ಥಾನಮಾನಗೆ ಎತ್ತದನು ಈ ಸ್ಥಾನಮಾನವನ್ನು ಕೊರ್ನಂಚಿನ ಪಿಲಾರಿ ಯುವಕ ಮಂಡಲದ ಅಧ್ಯಕ್ಷರು ಸರ್ವ ಸದಸ್ಯರುಗಳ ತರ ಮುಗಿದು ಕೈ ಮುಗಿದು ತರಬಗ್ಗಾದು ಸೊಲ್ಮೆ ಸಂದ ಒಂದು ಈತ ಪೊರ್ತು ಎಂಗೆಲ್ಲ ಎಲ್ಲ ಒರಿಯನಾಥ ಎಂಗಳ ಮಾತೆರಲ ಪಾತೆರನ್ನು ಬಾರಿ ತಾಳ್ಮೆಡಿಕೆಂದು ಈ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಡುಟ್ಲ ಈ ಕಾರ್ಯಕ್ರಮದ ನಡುಟು ಎಂಗಳ ಪಾತರಕ್ಕೆ ನಿಕ್ಲೆ ಪೂರ ಉಡಲ್ದಿಂಜಿ ಸೊಲ್ಮೆ ಸಂದ ಒಂದು ಬಾರಿ ಪರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಕುಲ್ ಕೊರಿಯರು ನನ್ನ ದುಮ್ಮಗವಂತೆ ಜೋಕುಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಂಗೀತ ರಸಮಂಜರ್ ನಡಪೆರಪಡು ಒಂದು ಪೂರ ದಾಯಂದು ಬಂಡ ಪಂಜಂದಾಯನ ಭಂಡಾರ ಬತ್ತೆತ್ತಿನ ಮೂಲು ಜನ ಬೋರ್ಡು ಪನ್ಪುನಂಚಿನ ವಿಷಯ ಎಕಡೆ ವೇದಿಕೆಗಳು ಬತ್ತಲು ಅಂಚಿತ್ತಿನ ಈ ಎಡ್ಡ ಕೆಲಸಗೂ ಕೂರ್ದಿಂಚಿನ ಮಾತ ಬಂಧುಲೆಗೂ ಮಾತೆರೆಗಳ ಎಡ್ಡಾವಡು ಮಾತೆರೆಗಳ ಆ ಒಂಜಿ ಶುಭಾಶಯವನ್ನು ಸಲ್ಲಿಸ ಒಂದು ತರ ಬಗ್ಗಾದ ನಮಸ್ಕಾರ ಸಂದ ಒಂದು ಎಂಕ ಅವಕಾಶ ಕೊರಲಿಕ್ಕೆ ಮತ್ ಪೆರಪ್ಪ ಒಂಜಿ ಸೊಲ್ಮೆ ಸಂದ ಒಂದು ನಮಸ್ಕಾರ ಮಾತೆರೆಗಳ ಎಡ್ಡಾವಡು ಸುವ್ಯವಸ್ಥೆನ ಕಾಪಾಡರೆ ಸಹಕಾರ ಮಂತ್ರ ಚಿತ್ರ ಆರಕ್ಷಕ ಠಾಣೆ ಉಳ್ಳಾಡ ಅವರಿಗಳ ಮಕ್ಕಳಿಗಳ ಉಡಲ್ದಿನ ಸನ್ಮಾನ ಸಂದಾಯಿತ ಮಂತ್ರದಲ್ಲ ಸರ್ಕಾರನ ಅನುಮತಿದ ಮೇರೆಗೆ ಈ ವೇದಿಕೆ ದುಂಬುಗು ನೃತ್ಯ ಕಾರ್ಯಕ್ರಮ ಅನುಮತಿ ಕೊರಡು